ತುಳುನಾಡದ ಮಾತಾ ತುಳುವೆರಿಗೆ ನಮ್ಮ ಕುಡ್ಲ ಗೂಡು ದೀಪ ಪಂತ 2022ನೇ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡಿಲ್ಲ ನಮ್ಮ ಮಾತ ಬತ್ತೆ ಸೇರೊಂದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಸಾನ್ನಿಧ್ಯಡ್ ನಮ್ಮ ಕುಡ್ಲ ಗೂಡು ದೀಪ ಪಂತ ಪಂಪಿನ ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಎಷ್ಟೋ ವರ್ಷದ ನಡ್ತೋದು ಬರೋದುಂಟು ಮೂಜಿ ವಿಭಾಗದ ಗೂಡು ದೀಪ ಪಂತ ಪಂಪಿನ ಕಾಂಪಿಟೇಷನ್ ನಡಪಣು ಸಾಂಪ್ರದಾಯಿಕ ವಿಭಾಗ ಅದು ಪಡು ಆಧುನಿಕ ವಿಭಾಗ ಅದು ಪಡು ಪ್ರತಿಕೃತಿ ವಿಭಾಗ ಅದು ಪಡು ಸಾಂಪ್ರದಾಯಿಕದಾದ ಬರ್ಪುಂಡು ಪ್ರತಿಕೃತಿದಾದ ಬರ್ಪುಂಡು ಆಧುನಿಕದಾದ ಬರ್ಪುಂಡು ಬಲೆ ತೋದು ಬರ್ಕ ನಮ್ಮ ಕುಡ್ಲ ಗೂಡುದೀಪ ಬಂತಾಗ ಗೂಡುದೀಪ ಬತ್ತಿ ಕೂಡಲೇ ಫಸ್ಟ್ ಈ ರಿಜಿಸ್ಟ್ರೇಷನ್ ಡೆಸ್ಕ್ ಬರೋಡಾಪುಂಡು ನೆಟ್ಟು ಸಾಂಪ್ರದಾಯಿಕ ಆಧುನಿಕ ಪ್ರತಿಕೃತಿ ಪಂದ್ ಮೂಜಿ ರಿಜಿಸ್ಟ್ರೇಷನ್ ಡೆಸ್ಕ್ ಉಳ್ಳೇರೆ ಸಾಂಪ್ರದಾಯಿಕ ವಿಭಾಗ ಏತು ಗೂಡುದೀಪ ಬೈದನ್ ಬಂದ್ಗೆ ಏತು ಗೂಡುದೀಪ ಬೈದನ್ ಸಾಂಪ್ರದಾಯಿಕ ವಿಭಾಗ 160 ನೂತ ಅಜ್ಪ ಸಾಂಪ್ರದಾಯಿಕ ವಿಭಾಗ ಗೂಡುದೀಪಲ್ ಬೈದ ಇತ್ತೆ ಆಧುನಿಕ ವಿಭಾಗ ಇತ್ತದ ಒಂತೆ ಟ್ರೆಂಡ್ ನ್ಯೂಸ್ ಮಲ್ಪನಂಚಿನ ಗೂಡುದೀಪ ಆಧುನಿಕ ವಿಭಾಗ ಏತ್ ಬೈದಾರ ಮೇಡಮ್ 105 105 ಆಧುನಿಕ ವಿಭಾಗ 160 ಪ್ಲಸ್ 105 ಅಂದಾಗ ಆಲ್ಮೋಸ್ಟ್ 265 ಅಂಡ್ ಪ್ಲಸ್ ನಮ್ಮ ಪ್ರತಿಕೃತಿ ವಿಭಾಗ ಬಂಡ ಮಾಡೆಲ್ ಮೇಕಿಂಗ್ ವಿಭಾಗ ನೆಟ್ ಒವೇ ರೀತಿಯ ಮಾಡೆಲ್ ಪತ್ತೊಂದು ಬರೋಲಿ ಐಟಿ ಎತ್ ಬೈದರ್ ಬಂದು ನಮ್ಮ ಸುರೇಖಾ ಶೆಟ್ರ್ ಬಂದ್ರೆ ಸುರೇಖಾ ಶೆಟ್ರ್ ಪಲ್ಲೆ ಎಸ್ 120 ಬೈದಂಡಿ ನೂತ ಇರುವ ಅಂದ್ರೆ ಟೋಟಲ್ ಅರೌಂಡ್ 450 405 ಮುಟ ಗೂಡುದೀಪಲ್ ಬೈದನೆ 405 ಗೂಡುದೀಪಲು ಒಂದುವೇ ನಮ್ಮ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಸಾನ್ನಿಧ್ಯ ಡಿಗ್ಲೆ ತಯಾರು ತಿಳ್ಕೊಂಡು ಆಧುನಿಕರದಾದಪ್ಪುಂಡು ಪ್ರತಿಕೃತಿದಾದಪ್ಪುಂಡು ಬೊಕ ಸಾಂಪ್ರದಾಯಿಕರದಾದಪ್ಪುಂಡು ಬಲೆ ತೂಕ ಸುರುಕಾದ ಸಾಂಪ್ರದಾಯಿಕ ದಂಚಿಪೋಯಿ ಬಲೆ ಸಾಂಪ್ರದಾಯಿಕ ವಿಭಾಗದ ಗೂಡುದೀಪ ಅಂತ ಬಂದಾಗ ನೀವು ತೋಂದಿತ್ತಿಲ್ಲ ಕಣಿ ಒವೇ ರೀತಿ ಬೇತೆ ಬೇತೆ ಪ್ಲಾಸ್ಟಿಕ್ ದ ವಿಷಯ ದುಪ್ಪಡ ಅತ್ತನ ಇತ್ತದ ಟ್ರೆಂಡ್ ದ ವಿಷಯ ದುಪ್ಪಡ ನೆಕ್ ಎಲ್ಲ ಉಡುಪುಜಿ ಸಾಂಪ್ರದಾಯಿಕ ಅಂತ ಬಂದಾಗ ದುಂಬುದ ಕಾಲ ಎಂಚ ಗೂಡುದೀಪ ಎತ್ತನ ಅವೇ ರೀತಿ ಉಪ್ಪೋಡು ಅಂತ ಬಂದ ಮುಟ್ಟಿಗೂ ಶ್ರೀನಿವಾಸನ್ನೇ ಉಳ್ಳೇರೆ ಶ್ರೀನಿವಾಸನ್ನೇ ಗೂಡುದೀಪ ಬತ್ತಿಲ ಕಣಿ ಓ ಸಾಂಪ್ರದಾಯಿಕ ಬೋಡು ಓ ಆಧುನಿಕ ಬೋಡು ಓ ಪ್ರತಿಕೃತಿ ಬೋಡು ಬಂದು ಬಾರಿ ಶೋ ಕೊಡು ಬತ್ತಿನ ಕಡೆ ಮಾತ ಕಡಪ ಉಣ್ಣಾರೆ ಶ್ರೀನಿವಾಸನ ಪಲ್ಲೆ ಸಾಂಪ್ರದಾಯಿಕ ವಿಭಾಗ ಸಾಮಾನ್ಯವಾದ ಗೂಡುದೀಪ ಎಂಚೋ ಬೋಡು ಕಲರ್ ಪೇಪರ್ ನಮ್ಮ ಉಪಯೋಗ ಮಲ್ತದ್ದು ಗೂಡುದೀಪ ಒಂಜಾನೊಂದು ಕಾಲೋಡು ನಮ್ಮ ದುಂಬದ ಕಾಲೋಡು ಕಲರ್ ಪೇಪರ್ ನಮ್ಮ ಗೂಡುದೀಪ ಮಲ್ತೊಂದಿತ್ತ ದೀಪ ಪತ್ತನಕ ಬುಲ್ಪ್ ಪಿದೆಯೇ ಬರೋಡು ಅವು ಸಾಂಪ್ರದಾಯಿಕ ವಿಭಾಗ ಬರ್ಪಡು ಬಕ್ಕ ಇತ್ತ ಒಂಜೊಂಜೆ ಫ್ಯಾಷನ್ ಬರ್ತದೆ ಅವು ಆಧುನಿಕ ವಿಭಾಗ ಕಡಪಡು ಒಂಜಿ ವೇಳೆ ಸಾಂಪ್ರದಾಯಿಕ ವಿಭಾಗ ಒಂತೆ ಪ್ಲಾಸ್ಟಿಕ್ ಅಂಚಿನ ಇತ್ತದ ಕಾಲಡಿತ್ತ ಅವಿನ ಆಧುನಿಕಕ್ಕೆ ಕಡಪಡು ಅವಿನ ಆಧುನಿಕ ಕಡಪ ದಾಪುಂಡು ಅಂದ ಉದಾಹರಣೆ ತಲೆ ಒಂಜಿ ಮುಲ್ಪೊಂಜಿ ಗೂಡುದೀಪ ಉಂಡು ಅವು ಮಸ್ತ್ ಜನ ಕೊಂಚ ನಮ್ಮ ಸಂಶಯ ಬರ್ಪುಂಡು ಹೆಂಚಿನದಾದ ಫುಲ್ಲು ಪೇಪರ್ ಬರ್ಪುಂಡು ಒಂದು ಪೇಪರ್ಡೇ ಮಲ್ತೇನೆ ಒಂಜಿ ಆರ್ಟ್ ಅಂಚ ಅದು ಪುನಃ ಕೆಲವರು ಒಂಜಿ ಡೌಟ್ ಆಗ್ಬಿಡು ಹೆಂಚಿನ ಒಂದು ಕಲರ್ ಆಧುನಿಕ ಬರ್ಪು ಜಾಬ್ ಬಣ್ಣದ ಅಂದೆ ಹೆಂಗಳನ್ನೇ ಕೇಳಿ ಸರಿ ತೀರ ಬಣ್ಣ ಕಲರ್ ಪೇಪರ್ನೇ ಐಟ್ ಆ ನಮ್ಮನೆ ಬೇಲೆ ಮಲ್ತದೆ ಕಲರ್ ಪೇಪರ್ನೇ ಒಟ್ಟು ಮಲ್ತದ್ದು ಒಂದು ಡಿಸೈನ್ ಕೊಡ್ತೇವೆ ಮಲ್ತೇನೆ ಪೂರ ಅಂಚ ಅಂದು ಇತ್ತೆ ಸಾಂಪ್ರದಾಯಿಕ ವಿಭಾಗ ಸೋಲ್ಮೇಲೆ ಶ್ರೀನಿವಾಸನ ಇದು ಸಾಂಪ್ರದಾಯಿಕ ವಿಭಾಗ ಗೂಡುದೀಪದ ಪೊರ್ಲು ಸಂಪ್ರದಾಯ ಪಾತೆರ ಇತ್ತಿಲಕ್ಕನೆ ಇತ್ತದ ಉವೇ ರೀತಿಯ ಟ್ರೆಂಡ್ ಯೂಸ್ ಮಲ್ಪಂದ್ರೆ ದುಂಬುದ ಕಾಲ 100-200 ವರ್ಷ ದುಂಬು ಎಂಚ ಗೂಡುದೀಪ ಮದುವೆ ಒಂದಿತ್ತನ ಇಲ್ಲಡೆ ಆತೆ ಪೊರ್ಲುಡು ಗೂಡುದೀಪ ಉಪ್ಪೋಡು ದುಂಬುದ ಕಾಲದ ಪೇಪರ್ಸ್ನೇ ಯೂಸ್ ಮಲ್ಪೋಡು ಅವೇನು ಯೂಸ್ ಮಲ್ತಿನ ಮಾತ್ರ ಗೂಡುದೀಪ ಈ ಸಂಪ್ರದಾಯ ಪಟ್ಟಿಡ್ ಬರ್ಪೋಡು ಸಾಂಪ್ರದಾಯಿಕ ಪಟ್ಟಿದ ಗೂಡುದೀಪ ಎತ್ ಪೊರ್ಲುಂಡು ಬಲೆ ತೂಕ ಗೂಡುದೀಪ ಬಂತದ ಸೆಕೆಂಡ್ ಕ್ಯಾಟಗರಿ ಪಂಡ ಆಧುನಿಕ ವಿಭಾಗ ಆಧುನಿಕ ಅಂತ ಪಂಡಾಗ ಇತ್ತದ ಕಾಲದ ಟ್ರೆಂಡ್ಗೆ ಸೂಟ್ ಆಪುನಂಚಿನ ಗೂಡುದೀಪ ಅಂತ ಬಂಡ ಪಣೋಲಿ ಆಧುನಿಕ ವಿಭಾಗಡ್ ದಾದ ಮಾತು ಇತ್ತ ತಿಕ್ಕುನಂಚಿನ ಐಟಮ್ಸ್ ಆದು ಪುಡಿ ಟಿಕ್ಲೀಸ್ ಆದು ಪಡ್ ಅವು ದುಂಬದ ಕಾಲಡ್ ತಿಕ್ಕೊಂದಿಜ್ಜಾಂಡ್ ಅವೇನ್ ಮಾತ ಯೂಸ್ ಮಲ್ತದ ಏಪ ಗೂಡುದೀಪ ಮಲ್ಪೇರ ಆಧುನಿಕ ವಿಭಾಗ ಬರ್ಪುಂಡು ಇದ ಮೂಲ ನಿಗಲ್ ತೊಗೊಂಡಿದ್ದಾಗ ಕಾಯಿನ್ಸ್ ಮಾತ ಯೂಸ್ ಮಲ್ದಿರ್ತಲೆ ಎತ್ ಪೊರ್ಲುಡು ಕಾಯಿನ್ಸ್ ಮಾತ ಯೂಸ್ ಮಲ್ದೇರೆ ಅಂಡ್ ಅವು ಪ್ಲಾಸ್ಟಿಕ್ ಗ್ಲಾಸಸ್ ಆದು ಪಡ್ ದೀಸ್ ಆರ್ ಆಲ್ ಅಂಡ್ ಇತ್ತದ ಟ್ರೆಂಡ್ ಆಧುನಿಕ ವಿಭಾಗ ಅಂತ ಪನ್ ಪೈತಾಂಟರ್ ಬರ್ಕೊಂಡು ಈ ಆಧುನಿಕ ವಿಭಾಗದ ಬಗ್ಗೆ ತಿರುಪಾರೆ ನಮ್ಮ ಒಟ್ಟಿಗೂ ದಯಾನಂದನ್ ಉಳ್ಳೇರೆ ದಯಾನಂದನ್ನೇ ಬತ್ತಿನಂಚಿನ ಮಾತಾ ಗೂಡುದೀಪನ ಆಧುನಿಕ ಪಾಡ್ದು ಓ ಆಧುನಿಕ ಪೋಡು ಅವೆನ್ ತೂದು ಆಧುನಿಕ ಪಾಡುವೇರೆ ಓ ಸಾಂಪ್ರದಾಯಿಕ ಪಾಡುವೇರು ಅವೆನ್ ಸಾಂಪ್ರದಾಯಿಕ ಪಾಡುವೇರು ಪ್ರತಿಕೃತಿ ಪಾಡುವೇರೆ ದಯಾನಂದನ ನಮಸ್ತೆ ನಮಸ್ತೆ ಇತ್ತ ವಿಶೇಷವಾದ ಆಧುನಿಕ ವಿಭಾಗ ಎಂಚ ಸಂಪ್ರದಾಯ ದೆತ್ತದ ಆಧುನಿಕ ಪಾಡುವ ಎಂಚ ಗೊತ್ತಾಗ್ತದೆ ಗೂಡುದೀಪನೇ ಐಕೊಂಜಿ ಹೊಸ ದೇಕಿಕೊಂಡು ಅವು ಎಂಜಿನಾಂಡೆ ಆಧುನಿಕ ಗೂಡುದೀಪ ಅನ್ನಾಂಡು ಅಂಚ ಆಧುನಿಕಲ ಸಂಪ್ರದಾಯ ಒಂದು ಮಲ್ಪನಾಗ ಎಂಕುಲು ಗೂಡು ತುಪ್ಪ ಐದು ಬಕ್ಕ ಐಕ್ ಉಪಯೋಗ ಮಲ್ತಿನ ಅವೇನು ಕವರ್ ಮಲ್ಪರ ಐತ ಬೀಲ ಮಾಡು ಅತಡ ಅಟ್ಟೆಗೆ ಸುತ್ತುದಿನಂಚಿನ ಬಣ್ಣಕಾಕ ಜಾವಡು ಅವು ವಾ ಮೆಟೀರಿಯಲ್ ತುಪ್ಪ ಅದಕ್ಕೆ ತೋನ ಗೊತ್ತಾಗ್ಬಿಡು ದಯಪಂಡ ಒಂದು ಅಬಕ್ಕ ಐಟ್ ಇತ ಇಪ್ಪುನ ವಿನ್ಯಾಸದ ಕೆಲವು ಪೂಪು
ಅವು ಇತ್ತದ ನಂಗೆ ತೂನಾಗ ಅವು ರೆಡಿಮೇಡ್ ತಿಕ್ಕೊಂಡು ಆ ರೆಡಿಮೇಡ್ ತಿಕ್ಕೊಂಡು ನಾವು ಅಕಲ್ನ ಇಟ್ಟು ಕೈ ಚಾಪ್ ದಾಲಪ್ಪುಜಿ ಕೈ ಚಳಕ ದಾಲಪ್ಪುಜಿ ಅದಕ್ಕೆ ಇಮಿಡಿಯೇಟ್ ಗೊತ್ತಾಗ್ಕೊಂಡು ಒಂದು ನಿಕಲ್ನ ಕ್ರಿಯೇಟಿವಿಟಿ ಹತ್ತು ಒಂದು ಏರ ಅವ್ರಿ ಡ್ರಾಯಿಂಗ್ ಇದೆ ಅದು ಏರ ಮಲ್ದಿನ ಕ್ರಿಯೇಟಿವ್ ನಿಕುಲ್ ಖಾಲಿ ಕಂತದ್ದು ಪತ್ತವನ ಕೆಲಸ ಮಾತ್ರ ಮಲ್ದಿರೋದು ಮನ್ಪ ಅಂಚ ಅದು ಬಂಡ್ಲಕ್ಕನೆ ಇತ್ತದ ಹೊಸ ಟ್ರೆಂಡ್ ಯೂಸ್ ಮಾಡ್ತೀನಿ ಅಂಚಿನ ಐಟಮ್ಸ್ ಮಾಡಿದಾಗ ಅವು ಆಧುನಿಕ ವಿಭಾಗ ಬರ್ಕೊಂಡು ಮಾತ ಸಾಲುಡ್ತು ಒಂದು ಪ್ರಾಣಿಗಳು ಆಧುನಿಕ ವಿಭಾಗದ ಗೂಡು ದೀಪ ಬಲೆ ಅಂಚನ ಆಧುನಿಕ ವಿಭಾಗದ ಎಂಚೆಂಚಿನ ಕ್ರಿಯೇಟಿವಿಟಿ ಉಂಡು ತುದು ಬರ್ಕ ಆಧುನಿಕ ವಿಭಾಗದ ಒಂದು ಗೂಡು ದೀಪ ನಿಖಲ್ನ ಎದುರು ತೋಜೊಂದುಂಡು ಸುಮಾರು 10 feet ತುದ್ದು ಉಂಡವು ಎನ್ನರ್ಲ ಮಲ್ಲ ಗೂಡು ದೀಪವು ಆಧುನಿಕ ವಿಭಾಗದ ಗೂಡು ದೀಪದ ಪುರ್ರು ನಿಖಲ್ ತುಯರಂದ ನೆಟ್ ಕುಂಟುನ್ ಯೂಸ್ ಮಲ್ದೇರೆ ಆ್ಯಂಡ್ ಚಿಂದಿ ಕುಂಟುಲೇನು ಯೂಸ್ ಮಲ್ದೇರೆ ಸೀರೆಲೇನು ಯೂಸ್ ಮಲ್ದೇರೆ 10 feet ಮಲ್ಲ ಈ ಗೂಡು ದೀಪ ನಿಖಲ್ ಸುರುಕಾದ ಕೊಡತ ಲೇಪದ ಒಟ್ಟಿಗೆ ಬೊಕ್ಕ ಬರ್ಪ ಕಂಪ್ಲೀಟ್ ಗೂಡು ದೀಪ ಅರೌಂಡ್ 10 to 12 feet ಉದ್ದಪ್ಪು ನಂಚಿನ ಗೂಡು ದೀಪ ಒನ್ ಆಫ್ ದ ಟಾಲೆಸ್ಟ್ ಗೂಡು ದೀಪ ಬೈದಿನಿಂದ ಬನೋಲಿ ನಮ್ಮ ಗೂಡು ದೀಪ ಬಂತಾಗ ಆಧುನಿಕ ವಿಭಾಗದ ಕುಡೊಂಜಿ ನಮ್ಮ ಮೊಲ್ತು ಒಂದುಲ್ಲ ಈ ಕಾಟನ್ ನೂಲು ಕೈಟ್ ನೈತ್ ಮಲ್ತಿ ನಂಚಿನ ಗೂಡು ದೀಪ ಇದು ಕ್ರಿಯೇಟಿವಿಟಿ ತಗೊಂಡುಲೇರೆ ನಮ್ಮ ಝೂಮ್ ತೂಕ ಸೊ ನೆಟ್ ಪ್ರತಿ ಒಂಜಿ ಬೀಡ್ಸ್ ಎಲ್ಲ ಪಾಡ್ದೇರು ಆ್ಯಂಡ್ ಕೈಟ್ ನೈತಿದ್ದೇರು ತುಲೆ ಕೈಟ್ ನೆತ್ತಿನ ಗೂಡು ದೀಪ ಮೂಲಿಗೆ ತೂವರ್ ಇತ್ತ ಕಾಲಡ್ ಕೆಲವು ಚೇರ್ಸ್ ಸ್ವಿಂಗ್ ಚೇರ್ಸ್ ಮಾತ್ರ ಬರ್ಕೊಂಡು ವೇ ಮಾಡೆಲ್ಡ್ ಅವೇ ಮಾಡೆಲ್ ಯೂಸ್ ಮಾಡಿದ್ರೆ ಬಾರಿ ಕ್ರಿಯೇಟಿವಿಟಿ ಮಲ್ದಿ ನಂಚಿನ ಗೂಡು ದೀಪ ವಿತ್ ದ ಬೀಡ್ಸ್ ಬೊಕ್ಕ ಆ ಬಲ್ಲನ್ನು ಬಾರಿ ಪೊರ್ಲುಡ್ ನೇತ್ ಮಲ್ತಿ ನಂಚಿನ ಗೂಡು ದೀಪ ಕುಡೊಂಜಿ ಕ್ರಿಯೇಟಿವಿಟಿ ಮೂಲ ತೂಯಾರ ನಮಗೆ ತಿಳ್ಕೊಂಡು ಆಧುನಿಕ ವಿಭಾಗದ ಗೂಡು ದೀಪ ತೂಲೆ ಸಾಮಾನ್ಯವಾದ ನಾವು ಬೀಚಿಗೆ ಪೋಯಂದನ್ನ ಬೀಚ್ ತಿಕ್ಕು ನಂಚಿನ ಇಲ್ಲಿಯ ಕಲ್ಲಲು ಅತಂಡ ಈ ಪೊಯ್ಯೇನು ಅರ್ಥನ ತಿಕ್ಕು ನಂಚಿನ ಕೆಲವು ಕಲ್ಲಲೇನು ಯೂಸ್ ಮಾಡ್ತದೆ ಈಗ ಮಣ್ಣದ ಲೇಪ ಕೊರದು ಬಾರಿ ಶೋಕದ ಗೂಡು ದೀಪ ಮಲ್ದೇರೆ ಆಧುನಿಕ ವಿಭಾಗದ ಗೂಡು ದೀಪ ನೆಟ್ ಮಣ್ಣದ ತಿಬಿಲೆಲ್ಲ ಉಳ್ಳ ಆಯ್ತು ಒಟ್ಟಿಗೆ ಬಾರಿ ಶೋಕದ ಕ್ರಿಯೇಟಿವಿಟಿ ಯೂಸ್ ಮಾಡ್ತದೆ ಗಮ್ ಯೂಸ್ ಮಾಡ್ತದೆ ಪೊಯ್ಯ ಯೂಸ್ ಮಾಡ್ತದೆ ಎಂಟೈರ್ ಒಂದು ಕಾಂಕ್ರೀಟ್ ಪಾಡ್ಲಕ್ಕ ಈ ಕಡಲ್ದ ಕಲ್ಕಲೇನು ಯೂಸ್ ಮಲ್ತಿ ನಂಚಿನ ಗೂಡು ದೀಪ ತುಲೆ ಬಾರಿ ಶೋಕುಡು ಹ್ಯಾಂಗಿಂಗ್ ಕೊಡ್ತೇರೆ ಆ್ಯಂಡ್ ತಿಬಿಲೆ ಮಣ್ಣದ ದಿತ್ತೇರೆ ನೆತ್ತೊಟ್ಟಿಗೆ ಒಂದು ಕಿನಿ ಗಂಟೆಲ್ಲ ಉಂಡು ಬಟ್ ಬ್ಯೂಟಿಫುಲ್ ಪ್ರತಿಕೃತಿ ಮಾಡೆಲ್ ವಿಭಾಗದ ಗೂಡು ದೀಪ ಅಂದು ಬಂದಾಗ ಅವೇ ಮಾಡೆಲ್ನ ಮಲ್ಪೊಲಿ ಅವು ಬಿಲ್ಡಿಂಗ್ಸ್ ಯಾವ್ದು ಪಡು ಅತ್ತಂಡ ಆರ್ಟ್ ವರ್ಕ್ ಆದು ಪಡು ಅತ್ತನ ಕ್ರಾಫ್ಟ್ ವರ್ಕ್ ಆದು ಪಡು ಇದು ಕುಡೊಂಜಿ ಪ್ರತಿಕೃತಿ ವಿಭಾಗದ ಗೂಡು ದೀಪ ಬರೋಂದುಂಡು ತುಲೆ ಆಲ್ರೆಡಿ ಸೆಟ್ ಆವೊಂದುಂಡು ನನ್ನ ನೆಕ್ಸ್ಟ್ಗೆ ಬೊಕ್ಕ ತೂಕ ಹಾಕಲಿ ಇಂಚಿನ ಮಲ್ತುಪ್ಪೇರೆಂದು ಪಡೆದು ಪ್ರತಿಕೃತಿ ವಿಭಾಗ ಮಾಡೆಲ್ ದಕ್ಕಲಿ ಬರೋಂದುಲ್ಲೇರು ಲೆಟ್ಸ್ ಚೆಕ್ ಔಟ್ ದ ಮಾಡೆಲ್ ಮೇಕಿಂಗ್ ಅಂಡ ಪ್ರತಿಕೃತಿ ವಿಭಾಗದ ಗೂಡು ದೀಪ ಬಲೆ ಗೂಡು ದೀಪಡ್ ಪಿಲಿಕುಲುಲ್ಲ ಅಂದು ಬಂದಾಗ ನಂಬರ್ ಆಪೋಜಿ ಇದು ಸಾಂಪ್ರದಾಯಿಕ ವಿಭಾಗದ ಅಂಡಾಡು ಬರ್ತಿನಂಚಿನ ಗೂಡು ದೀಪ ನೆಟ್ ಕುಳ್ಳದ ಪೆರ್ಮೆದ ಪಿಲಿವೇಷದ ಒಂಜಿ ಬಿಂಬನ ತೂಯರ ತಿಕ್ಕು ನೆಟ್ ಪಿಲಿವೇಷದ ಮಂಡೆಲ್ಲ ಉಲ್ಲ ಪಿಲಿಕುಲ್ಲ ಉಲ್ಲ ಎಂಟೈರ್ ಗೂಡು ದೀಪ ನಿಖಲ್ ಸಾಂಪ್ರದಾಯಿಕ ವಿಭಾಗ ತೋಲೆಟ್ ಯೂಸ್ ಮಂದಿನಂಚಿನ ಪ್ರತಿಯೊಂಜಿ ಐಟಮ್ಸ್ಲ ಆ ಸಾಂಪ್ರದಾಯಿಕವಾಗಿ ನಂಚಿನ ಪೇಪರ್ಸ್ ಆದು ಪಡು ದುಂಬು ದಿಕ್ಕು ನಂಚಿನ ಪೇಪರ್ ಶೀಟ್ಸ್ ಆದು ಪಡು ಒಂದು 5-10 ವರ್ಷ ದುಂಬು ಪೋಯಿಂದನಲ್ಲ ಆ ಪೇಪರ್ ಯೂಸ್ ಮಲ್ತೊಂದಿತ್ತಾರೆ ಅವೇ ಪೇಪರ್ದು ಫೈನ್ ಪೇಪರ್ ಮಲ್ದಿ ನಂಚಿನ ಗೂಡು ದೀಪ ಮೂಲ ತೀಯರ ತಿಕ್ಕೊಂಡು ನೆಟ್ ಪಿಲಿಕಲ್ನ ಬಣ್ಣಗಾರಿಕೆ ಬಾರಿ ಪೊರ್ಲಾತುಂತುಲೆ ಆಯ್ತಾ ಕುಜಾಲೆಲ್ಲ ಬಾರಿ ಶೋಕದ ಪೇಪರ್ ಮಲ್ದಿ ನಾವು ಒಂದು ಕ್ರಿಯೇಟಿವಿಟಿ ಲೆವೆಲ್ ಒಂದು ಬಂದು ಬನೋಲಿ ಪಿಲಿನ ಬೇತೆ ಬೇತೆ ಮೋಡೆಲ್ ಮೂಲಲ್ಲ ಇದು ಸಾಂಪ್ರದಾಯಿಕ ಗೂಡು ದೀಪಡ್ ಕುಡೊಂಜಿ ಪೊರ್ಲುದ ಗೂಡು ದೀಪ ಅಂತ ಬಂದು ಪನೋಲಿ ನಮ್ಮ ದೇಶಡ್ ಬೇತೆ ಬೇತೆ ನೃತ್ಯ ಪ್ರಕಾರಲುಲ್ಲ ಆ ನೃತ್ಯ ಪ್ರಕಾರ ಕೇರಳದಂಚಿ ಪೋಯಂದಾಣಗ ಐಟ ತುಯರ ತಿಕ್ಕುನಂಚಿನ ನೃತ್ಯ ಪ್ರಕಾರದ ಪ್ರಧಾನ ನೃತ್ಯ ಪ್ರಕಾರ ಅಂತ ಬಂದಾಗ ಅವು ಕಥಕಳಿ ಆ ಕಥಕಳಿತ ಬಾರಿ ಪೊರ್ಲುದ ಮೋನೇನ ಬಿಂಬರೂಪವಾದದ್ದು ಒಂಜಿ ಗೂಡು ದೀಪ ಮೂಲ ಸಾಂಪ್ರದಾಯಿಕ ನೆಟ್ಟು ಬೈದನೆ ನೆಟ್ ಕಥಕಳಿತ ಮೋನೆ ಶೋಕುಡ ಆರ್ಟ್ ವರ್ಕ್ ಕೊಡ್ತಿರ್ತಾರೆ ಆ ಪೇಪರ್ ಕಟ್ಟಿಂಗ್ ಕಂಪ್ಲೀಟ್ಲಿ ಪೇಪರ್ ಕಟ್ಟಿಂಗ್ ಯೂಸ್ ಮಾಡ್ತಿದ್ದೆ ಡ್ರಾಯಿಂಗ್ ಹತ್ತವು ಸ್ಕೆಚ್ ಹತ್ತು ಪೇಪರ್ ಕಟ್ಟಿಂಗ್ ಎಲ್ಲ ಕಥಕಳಿ ಮೋನೆ ಮಲ್ಪೋಲಿ ಇಂದ ಬಣ್ಣದ ಬಾರಿ ಪೊರ್ಲು ತುಪ್ಪಾತು ಕೊಡ್ತಾರೆ ಆ್ಯಂಡ್ ಬ್ಯೂಟಿಫುಲ್ ಡಿಸೈನ್ಸ್ ನಮ್ಮ ನೆಟ್ಟು ತೂಯರಲ್ಲ ನಮ್ಮ ಮಲ್ದಿನಾರ್ ಮೂಲೆ ಉಳ್ಳೇರು ಬೆಲೆ ಒಂದು ಎಂಚ ಕಟ್ ಮಲ್ತಾರೆ ಇರ್ನೇನೆ ಪೇಪರ್ ಕಟ್ಟಿಂಗ್ ಸೀಸರ್ ಕಟ್ಟಿಂಗ್ ಮಾತ್ರ ಓಲ್ ಕಲ್ತೀನಿ ಸೀಸರ್ ಕಟ್ಟಿಂಗ್ ಅಭ್ಯಾಸ ಹಾಬಿ ಬೊಕ್ಕ ಒಂದು ಪೇಪರ್ ರೋಲ್ ಮಲ್ತದ್ದು ಕ್ರಾಸ್ ಕಟ್ ಮಲ್ತೀನಿ ಒಂಥರ ಪೆನ್ಸಿಲ್ ಥರ ಅಂಚ ಮಲ್ತದ್ದು ಒಂದು ಎಲ್ಲಿ ಐಡಿಯಾ ಮಲ್ತೀನಿ ಏಪಲಯಾನು ಆಧುನಿಕ ಮಲ್ಪುನಿ ಈ ವರ್ಷ ಎಂಕ್ಲೆನ ಶಾರದೆ 100 ವರ್ಷ ಅಂಚ ಟೈಮ್ ತಿಕ್ತಿದ್ದಿ ಸೊ 2 ವಾರಡು ಒಂದೇನು ಮಲ್ತದ್ದು ಏತು ವರ್ಷದಿಂಚ ಗೂಡು ದೀಪ ಬಂತ ಪಾರ್ಟಿಸಿಪೇಟ್ ಮಾಡ್ದವಲ್ಲ ಒಂದು 6ನೇ ವರ್ಷ 6th ಇಯರ್ ಏತು ವರ್ಷ ಪ್ರೈಸ್ ಸಿಗದನ್ ಪೂರ ವರ್ಷ ಅಲ್ಲ ಪ್ರೈಸ್ ಸೊತ್ತ ನಂಚಿನಾರು ಮೂಲ ಹುಳ್ಳೇರು ಆ್ಯಂಡ್ ಅವೇ ಕಾನ್ಫಿಡೆನ್ಸ್ ಒಂದು ಪೊರ್ಲ ಗೂಡು ದೀಪ ಮಲ್ದೇರು ಇದನ್ನೇನು ತೂಣಗಂತೂ ಗ್ಯಾರಂಟಿ ಗೊತ್ತಾಪ ನಮ್ಮ ಕಿರಿದಾಯ ಪ್ರೈಸ್ ಸಿಗೊಂದು ಬಣ್ಣದ ಥ್ಯಾಂಕ್ ಯು ಸೋ ಮಚ್ ಬ್ಯೂಟಿಫುಲ್ ಗೂಡು ದೀಪ
ಸಾಂಪ್ರದಾಯಿಕ ವಿಭಾಗದ ಕಲರ್ ಕಾಂಬಿನೇಷನ್ಸ್ ಯೂಸ್ ಮಾಡ್ತದೆ ಬೇತೆ ಬೇತೆ ಪೊರ್ಲುದ ಕಲರ್ ಕಾಂಬಿನೇಷನ್ ಒಟ್ಟು ಮಾಡ್ತದೆ ಬಾರಿ ಪೊರ್ಲುದ ಗೂಡ್ದೀಪ ನಮ್ಮ ಮೂಲ ತುಯರ್ದಿಕ್ವ ಬ್ಲೂ ಕಲರ್ ಅದು ಪಡ್ ವೈಟ್ ಕಲರ್ ಅದು ಗೋಲ್ಡನ್ ಬಾರಿ ಶೋ ಕೂಡ ಮಲ್ದಾರೆ ಏನ ಪುದರ್ ಪ್ರತೀಕ್ ಏತು ವರ್ಷದಿಂದ ಮಲ್ತೋಲ್ಲಾರೆ ಒಂಜಿ 4 ವರ್ಷ 4 ವರ್ಷ ಅಂದ್ರೆ ಪ್ರೈಸ್ ಏತು ವರ್ಷ ಸಿಗದಂಡೆ ಒಂಜಿ ಮಾತ ವರ್ಷ ಅಲ್ಲ ಅದು ಒಂಜಿ ವರ್ಷ ಒಂಜಿ ವರ್ಷ ಪೋಯಿ ವರ್ಷ ಪ್ರೈಸ್ ಸಿಗುತ್ತೆ ನೀರಿಗೆ ಬಾರಿ ಶೋಕ ಆತನ ಏತ್ ಸಮಯದ ಹೊತ್ತೊಂದರ್ ಮಲ್ಪಾರೆ ರಡ್ಡು ವಾರ 2 weeks ರಡ್ಡು ವಾರದ ಹೊತ್ತೊಂದರ ಮೇರೆ ಗುರುದೀಪ ಮಲ್ಪಾರೆ ಒಲ್ತುರ್ದು ಬೈದಾರ ಚಿಲಿಂಬಿ ಹಿಡಿದು ಬೈದಾರ ಹಾಬಿಯಾ ಹತ್ತು ಅವು ಇಂಚ ಟೈಮ್ ಪಾಸ್ ಆಡೋದು ಮಂತ್ ಓಕೆ ಟೈಮ್ ಪಾಸ್ ಆಡೋದು ಬಂದ್ ಮಾಡ್ಕೊಂಡು ಬಾರಿ ಶೋಕದ ಗುರುದೀಪ ನಿಕಲ್ ತಗೊಂಡುಲಾರೆ ಬ್ಯೂಟಿಫುಲ್ ಕಲರ್ ಕಾಂಬಿನೇಷನ್ ಅಂತ ಬನೋಲಿ ಏರ್ನ ಕಣ್ಣಲ ವರ ಮಂಜಿಗಳಿಗೆ ಇಂಚಿ ಬರ್ಪುಣು ಆತು ಶೋಕೊಡು ಚಿತ್ರನ ಮಲ್ದಿನಂಚನೆ ಗುರುದೀಪ ಭಾರತದ ರಾಷ್ಟ್ರೀಯ ಪಕ್ಷಿಯಿಂದ ಬಂಡ ಅವು ನವಿಲು ದಾಯ ಪನ್ನಗ ಆತು ಪೊರ್ಲುದ ಒಂಜಿ ಬಣ್ಣ ಬಣ್ಣದ ಚಿತ್ತಾರ್ಲ ಕುಪ್ಪುನಂಚಿನ ಪಕ್ಷಿ ಅವು ನವಿಲು ಆ ನವಿಲುದ ಚಿತ್ರನ ಮೂಲ ನಿಖಿಲೆ ಸಾಂಪ್ರದಾಯಿಕ ನಿಲೆಟ್ಟು ತಗೊಂಡುಲಾರೆ ಸಾಂಪ್ರದಾಯಿಕ ಗುರುದೀಪಡ್ ನವಿಲುದ ಚಿತ್ರದ ಒಟ್ಟಿಗೂ ಬಾರಿ ಪೊರ್ಲುಡು ಪೇಪರ್ನ ಕಟ್ಟು ಮಲ್ತದ ಕೆತ್ತನೆ ಮಲ್ತದ ಮಲ್ದೇರೆ ಬಾರಿ ಶೋಕ ಆತ ನೀರ್ನ ಪುದರ್ ಉಲ್ತುರ್ದು ಬೈದಾರ ಚಿಲಿಂಬಿ ಹಿಡಿದು ಬೈದಾರೆ ಏತ್ ಸಮೇತ ಆಗಣಿರೆಗೆ ಒಂಜರ ತಿಂಗೋಲು ಪೋತುಂಡು ಈ ಗುರುದೀಪ ಮಲ್ಪಾರೆ ಮಗಲ್ಲ ಹೆಲ್ಪ್ ಮಾಡ್ದಲ್ ಓಕೆ ವೆರಿ ನೈಸ್ಲಿ ಡನ್ ಬ್ಯೂಟಿಫುಲ್ ಆತಂಡು ಪಿಕಾಕೆ ಮಲ್ಪೋಡು ಅತನ ನವಿಲೆ ಮಲ್ಪೋಡು ಬಂದು ಎಂಚ ಮಂಡೆ ಬರ್ತನು ಅವು ನಮ್ಮ ಮಾತ ವರ್ಷ ಮಂತೊಂದು ಬರಂದಿತ್ತು ಸೊ ಇನಿ ನಮ್ಮದ ಈ ವರ್ಷದಾದ ಮನ್ಪುನ ನಮ್ಮ ಏನೊಂದು ಪುನಗ ಎಂಕ್ಲಿಗೋ ರಾಂಡೋರ ಪಿಕಾಕ್ ಟ್ರೈ ಮನ್ಪುಗನ್ ಸೊ ನಮ್ಮ ಪಿಕಾಕ್ ಮನ್ಕ ಜಾಸ್ತಿ ಕಾಂಟ್ರಿಬ್ಯೂಷನ್ ಯಾರನ ಪಪ್ಪನ ಮಗಲ್ನ ಪಪ್ಪನ ಡೆಫಿನೆಟ್ಲಿ ಬಾರಿ ಶೋಕ ಆತನ ಗುರುದೀಪ ರಡ್ಡು ತಿಂಗೊಲ್ಲ ಒರಿಯ ಸ್ಪೆಂಡ್ ಮಲ್ತದ ಗುರುದೀಪ ಮಲ್ಪು ಎಂದು ಬಂದಾಗ ಅವು ನಮ್ಮ ಕುಡ್ಲ ಗುರುದೀಪ ಬಂದ ಮಾತ್ರ ತುಯಾರ್ಜೆಕನು ರಡ್ಡು ತಿಂಗೋಲ್ ಮಂಡೆ ಖರ್ಚು ಮಲ್ತದೆ ರಡ್ಡು ತಿಂಗೋಲ್ ಬೇಳೆ ಮಲ್ತದೆ ರಡ್ಡು ತಿಂಗೋಲ್ 5 ಬಕ ಇನಿತು ಒಂದುಲ್ಲರ್ ನಿಗಲ್ ಫೈನಲ್ ಔಟ್ಪುಟ್ ಒಂದು ಸಾಂಪ್ರದಾಯಿಕ ವಿಭಾಗದ ಅಂಡರ್ ಬರ್ಪುನಂಚಿನ ಗುರುದೀಪ ನವಿಲುದ ಗುರುದೀಪ ನಮ್ಮ ಕುಡ್ಲ ಗುರುದೀಪ ಪಂತದ ಮೇಕಿಂಗ್ ನಮ್ಮದು ಒಂದುಲ್ಲ ನೆಟ್ ನಮ್ಮ ಮಾತಾ ಸ್ಟಾಫ್ಸ್ ನಕಲ್ ಮೂಲ ಒಳ್ಳೆರೆ ಬೇರೆ ಸ್ಟಾಫ್ ಅತ್ ಬೇರೆ ದಾದನ್ ಬೊಕ್ಕ ಪನ್ಪೇನೆ ಆಂಡ ನೆಟ್ ನಮ್ಮ ಅಕೌಂಟ್ಸ್ ಡಿವಿಷನ್ ಅಮಿತಾ ಉಳ್ಳೇರು ಅಮಿತಾ ಟೋಟಲ್ ಗುರುದೀಪ ಇರೋ 450 ಗುರುದೀಪ ಬೈದಂಡೆ ಸೊ ಅಂಚಾದ ಇರ್ನ ಪ್ರಕಾರ ಬಾರಿ ಪುರದ ಗುರುದೀಪ ಸಾಂಪ್ರದಾಯಿಕ ಉಂಡ ಆಧುನಿಕ ಉಂಡ ಪ್ರತಿಕೃತಿ ಉಂಡು ಮೂಜೆಟ್ಲ ಉಂಡು ಆರು ಸಂಸ್ಥೆನ ಬಿಡದು ಕೊರ್ಪಜೇರು ನಮ್ಮೊಟ್ಟಿಗೂ ಪ್ರೀತಾ ಬೊಕ್ಕ ಸೌಮ್ಯ ಎಡಿಟಿಂಗ್ ವಿಭಾಗದ ಕುಳ್ಳೇರು ಇರೆಗೆ ಓ ವಿಭಾಗದ ಗುರುದೀಪ ಇಷ್ಟ ಆತನ್ ಮೂಜಿಲ ವಿಭಾಗ ಒಂಜಿ ಬಲ್ಲೆ ಮೂಜಿಲ ಇಷ್ಟ ಆತನ್ ಪೂರ ಇಷ್ಟ ಆತನ್ ಪ್ರೀತಾ ಬನ್ಪೇರು ಕರೆಕ್ಟ್ ಬನ್ಪೇರು ಪ್ರೀತಾ ಈರ್ ಬಲ್ಲೆ ಓ ವಿಭಾಗ ಬಾರಿ ಇಷ್ಟ ಆಯ್ತು ಆಧುನಿಕ ವಿಭಾಗ ಅವರಿಗೆ ಇಷ್ಟ ಆತನೆ ಆ್ಯಂಡ್ ನಮ್ಮೊಟ್ಟಿಗೂ ಸರ್ ನಮಸ್ತೆ ನಮಸ್ತೆ ನಮ್ಮ ಕುಡ್ಲ ಗುರುದೀಪ ಬಂತ ಈತು ವರ್ಷ ನಡೆದೋಯ್ತನ ಬಾರಿ ಪುರದ ಶುಭಾರಂಭದ ಚಾಲನೆ ಕೊರ್ಪುನ ಅನ್ನೆ ಅರ್ನ ಭಜನದ ರೂಪಾಡು ಬಾರಿ ಶೋಕುಡು ಚಾಲನೆ ಕೊರ್ಪೇರು ಅನ್ನ ಮಾತೆರಗ್ಲ ಇರ್ನ ಪುದರ್ ಏತು ವರ್ಷ ಇಂಚ ಭಜನೆ ಮಾಡ್ಕೊಂಡಿಲ್ಲ ಸ್ಯಾಮ್ 70 ನಾವು ಸುಮಾರು 40 ವರ್ಷ ನಾನು ಭಜನೆ ಮಂತೊಂದಿಲ್ಲ ಭಜನೆ ಕ್ಲಾಸಸ್ ಅಂಚನ ಲೈಟ್ ಮ್ಯೂಸಿಕ್ ಗಜಲ್ಸ್ ಇಂಚನ ಮಂತೊಂದಿಲ್ಲ ಸರ್ ಎಂಕನ ಅವಕಾಶ ಕೊಡ್ತಾರೆ ನಿಖಿಲ ಒಂಜಿ ಸಂಸ್ಥೆ ನಾನು ಏಪಲ ಚಿರವಣಿ ಪಂಡ ಪ್ರತಿ ವರ್ಷ ಇಂಕೊಂಜಿ ವೇದಿಕೆ ತಿಕ್ಕನು ನಿಖಿಲದಾದರೆ ಅವನ್ ಎಂಕ್ ಬಾರ ಒಂಜಿ ಸಂಭ್ರಮ ಪಂಡ ನಮ್ಮ ಕರಾವಳಿ ಏತೇತೋ ಸಂಭ್ರಮದ ಜಾತ್ರೆಲು ಪರಬಲ್ ನಡ್ತೊಂದುಂಡು ಆ ನಡುಟು ಒಂದೊಂಜಿ ಸಂಭ್ರಮ ಅಂದ್ರೆ ಅವನ್ ನಂಗೆ ಭಾರಿ ಖುಷಿ ಸರ್ ಏಲ್ಪ ವರ್ಷ ಆಂಡಲ ಸ್ವೀಟ್ 17 ಲಗ ತೆಲಿಗೆ ಮೋನದೊಟ್ಟಿಗೂ ಭಜನೆ ಬತ್ತು ಮಲ್ಪೇರು ಅನ್ನ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕುಟುಂಬದೊಟ್ಟಿಗೆ ಇರ್ನ ಮೋಕೆ ಪ್ರೀತಿ ಏಪಲ್ ಒಪ್ಪಾಡು ಓಕೆ ಧನ್ಯವಾದ ಸರ್ ನಮ್ಮ ಕುಡ್ಲ ಗುರುದೀಪ ಪಂತ 2022 ಈ ಕಾರ್ಯಕ್ರಮಡ್ ಸುಮಾರು 50 ಜಾಸ್ತಿ ಟೆಕ್ನಿಷಿಯನ್ಸ್ ಬೆನೊಂದುಲ್ಲೇರವು ಕ್ಯಾಮರಾಮ್ಯಾನ್ ಆದುಪ್ಪಡು ಹೆಲ್ಪರ್ಸ್ ಆದುಪ್ಪಡು ಎಡಿಟಿಂಗ್ ವಿಭಾಗ ಆದುಪ್ಪಡು ಸೌಂಡ್ಸ್ ವಿಭಾಗ ಆದುಪ್ಪಡು ಲೈಟ್ಸ್ ವಿಭಾಗ ಆದುಪ್ಪಡು ಮೂಲೊಂಜಿ ತುಯ್ಯರ್ ಒಂಜಿ ಮಲ್ಲ ಗಾಡಿ ನಮಗೆ ತೋಜೊಂದು ನಮ್ಮ ಕುಡ್ಲ ಲೋಗೋ ಉಂಡು ಇದು ಸ್ಪಾಟ್ ಮಿಕ್ಸಿಂಗ್ ವಿಭಾಗ ಬೇತೆ ಬೇತೆ ಕ್ಯಾಮ್ರಾನ ಒಂಜಿ 10 ಕ್ಯಾಮ್ರಾನ ಟಿವಿ ಒಂಜೇ ಮಾತಾಡ್ನಿಲ್ಲ ಪುನಃ 10 ಕ್ಯಾಮ್ರಾಡ್ ಎಂಚಪ್ಪ 10 ಕ್ಯಾಮ್ರಾನ ದುಯ್ಯರ್ ಆಪಡು ಆ 10 ಕ್ಯಾಮ್ರಾಡ್ ಓ ಬೆಸ್ಟ್ ಉಂಡು ಶಾರ್ಟ್ ಅವೆನ್ ದೊತ್ತೊಂದು ನಿಖಿಲ ಟಿವಿಗೆ ಮುಟ್ಟವ್ ನಂಚಿನ ಬಾರಿ ಪುರದ ಕೆಲಸನೇ ತೊಲೆ ಆಪಡು ಬಲೆ ಇದು ನಮ್ಮ ಕುಡ್ಲ ವಿಭಾಗದ ಎಡಿಟಿಂಗ್ ಡಿವಿಷನ್ ಸ್ಪಾಟ್ ಮಿಕ್ಸಿಂಗ್ ದ ಪ್ರತಿಯೊಂದು ಬೇಲೆ ಮೂಲ ನಡಪುಡು ನೆಟ್ ನಮ್ಮ ಹರೀಶ್ ಪುತ್ತೂರು ಬೊಕ್ಕ ಜೀತು 2 ಜನ ಕುಲೊಂದೇರೆ ಪ್ರತಿಯೊಂದು ವಿಷಯ ನಿಖಿಲ ಟಿವಿಸ್ ಇರ್ತು ಒಂದುಲ್ಲಾರೆ ಬೇತೆ ಬೇತೆ ಕ್ಯಾಮ್ರಾ ಮೂಲ ಪಾಪಪ್ ಆಪಡು ಆ್ಯಂಡ್ ಬೇತೆ ಬೇತೆ ಕ್ಯಾಮ್ರಾದ ಒಟ್ಟಿಗೂ ಅವೇನು ಒಂಜಿ ಟಿವಿಗೆ ಬಿಡ್ಪುನಂಚಿನ ಪ್ರಯತ್ನ ಮೂಲ ಆಪುಂಡು ತುಲೆ ಲೆಟ್ಸ್ ಹ್ಯಾವ್ ಚೆಕ್ ಇನ್ ಟು ದ ಟೆಕ್ನಿಕಲ್ ಡಿವಿಷನ್ ಇಟ್ಟು ಬೇತೆ ಬೇತೆ ಕ್ಯಾಮ್ರಾಸ್ ಮಾತ ಒಂಜೇ ಕಡೆ ಬರ್ಪುಂಡು ಅವೇನು ಸೆಗ್ರಿಗೇಟ್ ಮಲ್ತದೆ ಓ ಟಿವಿ ಬಿಡೋಡು ಒಂದು ಬಡೋದು ನಮ್ಮ ಹರೀಶ್ ಪುತ್ತೂರು ಡಿಸೈಡ್ ಮಲ್ಪೇರು ಐಟೊಟ್ಟಿಗೂ ನಮ್ಮ ಜಯರಾಜನ್ನೆಲ್ಲ ಉಳ್ಳೇರು ಕಿರಾಡು ಆರ್ ಒನ್ ಆಫ್ ದ ಮೋಸ್ಟ್ ಹ್ಯಾಪನಿಂಗ್ ಪರ್ಸನ್ ಇನ್ ನಮ್ಮ ಕುಡ್ಲ ಇದು ನಮ್ಮ ಕುಡ್ಲದ ಟೆಕ್ನಿಕಲ್ ಡಿವಿಷನ್ ದಂಡರ್ ಬರ್ಪುನಂಚಿನ ಎಡಿಟಿಂಗ್ ವಿಭಾಗಲ ಅಂದು ఒక ಸ್ಪಾಟ್ ಮಿಕ್ಸಿಂಗ್ ವಿಭಾಗಲ ಅಂದು ಇದು ನಮ್ಮ ಕುಡ್ಲದ ವ್ಯಾನ್ ಈ ನಮ್ಮ ಕುಡ್ಲ ವ್ಯಾನ್ ದ ಉಲಾಯಿ ಬೇತೆ ಬೇತೆ ಕ್ಯಾಮ್ರಾಸ್ ಒಟ್ಟು ಮಲ್ಪದ ಟಿವಿ ಬಿಡ್ಪುನಂಚಿನ ಬೆಸ್ಟ್ ಕಾರ್ಯಕ್ರಮ ಮೂಲ
ನಮ್ಮ ಕುಡ್ಲ ಗೂಡು ದೀಪ ಪಂತಡ್ ವಿಶೇಷವಾದ ಬೇತೆ ಬೇತೆ ಕ್ಯಾಟಗರಿಗೆ ಮಸ್ತ್ ಪ್ರೈಸ್ ಉಪ್ಪ ಸಾಂಪ್ರದಾಯಿಕ ಆದುಪ್ಪಡು ಆಧುನಿಕ ಆದುಪ್ಪಡು ಪ್ರತಿಕೃತಿ ಆದುಪ್ಪಡು ಪ್ರತಿಯೊಂದು ವಿಭಾಗದಲ್ಲಿ ಅರೌಂಡ್ 10 ಪ್ರೈಸಸ್ ಉಲ್ಲ ಆ ಪ್ರೈಸಸ್ ಮೂಲ ಮಾತ್ರ ಸೆಟ್ ಆದುಪ್ಪಡು ನಮ್ಮ ಮೆಮೆಂಟೋಸ್ ಆದುಪ್ಪಡು ಮಾಲೆ ಆದುಪ್ಪಡು ಬಾರಿ ಪುರ್ರದ ಪೇಟ ಆದುಪ್ಪಡು ಆಯ್ತು ಒಟ್ಟಿಗೂ ಗೋಲ್ಡ್ ಕಾಯಿನ್ಸ್ಲ ರೆಡಿ ಆತಂಡು ಏರೆಗೆ ಆಧುನಿಕ ವಿಭಾಗಡು ಏರೆಗೆ ಸಾಂಪ್ರದಾಯಿಕ ವಿಭಾಗಡು ಏರೆಗೆ ಪ್ರತಿಕೃತಿ ವಿಭಾಗಡು ಗೋಲ್ಡ್ ಕಾಯಿನ್ ತಿಕ್ಕೊಂಡು ಬಂದ ನಾವು ಮಾತ ತೂಕದ ಈಗ ಒಂದು ಬಂದಾಗ ಫಸ್ಟ್ ಪ್ರೈಸ್ ವಿನ್ನರ್ಸ್ ನಕ್ಲೆಗೆ ಗೋಲ್ಡ್ ಕಾಯಿನ್ ತಿಕ್ಕೊಂಡುಂಡು ಸೆಕೆಂಡ್ ಪ್ರೈಸ್ ದಕ್ಲೆಗ್ಲ ಥರ್ಡ್ ಪ್ರೈಸ್ ದಕ್ಲೆಗ್ಲ ತೊಟ್ಟಿಗೂ 15 ಪ್ರೈಸ್ ಉಂಡು ಐದು ಸಾಂಪ್ರದಾಯಿಕ ವಿಭಾಗ ಅದುಪಡ ಆಧುನಿಕ ವಿಭಾಗ ಅದುಪಡ ಪ್ರತಿಕೃತಿ ಮಾತಾ ವಿಭಾಗದ ಅಂಡರ್ದ ಪ್ರೈಸ್ ಉಂಟು ಸೊ ಏರೆ ತಿಕ್ಕೊಂಡು ಬಂತು ನಮ್ಮ ಕುಡ್ಲ ಗೂಡು ದೀಪ ಬಂತದ ಪ್ರತಿಕೃತಿ ವಿಭಾಗ ನಮ್ಮ ಉಲ್ಲ ಮಾಡೆಲ್ ವಿಭಾಗ ಅಂತ ಬಂದ್ಪನೋಲಿ ನೆಟ್ಟು ಒವೇ ಮಂಡೆ ಖರ್ಚು ಮಲ್ತದ ಒವೇ ಮಾಡೆಲ್ನ ಮಲ್ಪೊಲಿ ಮೂಲ ಬಾರಿ ಬರುದ ಆನೆ ನಮ್ಮ ತೂಗೊಂದಿಲ್ಲ ನೈಜವಾದ ಕೈತಲ್ ಕ್ಯಾಮ್ರಾ ತಗೊಂಡ ನಿಜ ಆನೆ ಬತ್ತಿಲ್ಲಕನೆ ಬಾರಿ ಶೋಕುಡು ಮಲ್ದಿ ನಂಚಿನ ಆನೆ ಒಂಜಿ ಕಡೆ ನನಗ ಕುಡೊಂಜಿ ಕಡೆ ಯಕ್ಷಗಾನದ ರಂಗಸ್ಥಳನೇ ನಮ್ಮ ಮೂಲ ತೂಗೊಂದಿಲ್ಲ ಈಗ ಮಾತು ಎತ್ತಿಲಕ್ಕನೆ ರಂಗಸ್ಥಳ ಬಾರಿ ಬರುಡು ಸಜ್ಜಾತಂಡು ಬಾರಿ ಶೋಕುಡು ಲೈಟ್ ಬಾರ್ದಾರೆ ಇದನ್ನ ಕೆಲವೇ ನಿಮಿಷದ ಆಟ ಆಯರುಂಡ ಐಟ್ ಮಲ್ದಿ ನಂಚಿನ 2 ಜನಲ ಸಾಂಪ್ರದಾಯಿಕವಾಗಿ ನಂಚಿನ ಉಡುಗೆ ತೊಡುಗೆ ದೊಡ್ಡ ಗುಳ್ಳಿಯರ್ ಬಲೆ ಎದುರು ಬಲೆ ನಿಖಿಲ್ನ ಪುದರ್ ಹೋಲ್ತದ ಬೈದಾರೆ ಪಕ್ಷಿಗೆ ಹೇಳ್ದು ಸಂಗಂಪ ಸುಶಾಂತ್ ಸಂಗಂಬಕ ಸುಶಾಂತ್ ಇರ್ನ ಪುದರ್ ಕೌಶಿಕ್ ನಿಖಿಲ್ ಫ್ರೆಂಡ್ಸಾ ಫ್ಯಾಮಿಲಿ ಓಕೆ ಫುಲ್ ಟೀಮ್ ದಾಗ ಸೇರಿದ ಬಾರಿ ಶೋ ಕೂಡ ಮಲ್ದೇರು ನೆಟ್ ಈ ಆಟದ ರಂಗಸ್ಥಳನೆ ಮಲ್ಪಡು ಬಂದಾಯ ಮಂಡೆಗೆ ಬರ್ತೇನೆ ಪಂಡ ಸಾಂಪ್ರದಾಯಿಕವಾದ ಒಂಜಿ ಒಂಜಿ ಯಕ್ಷಗಾನ ಕಲಾವಿದ ಅಂಚ ಯಕ್ಷಗಾನದ ಮಲ್ಪ ನೆಟ್ ಆಟ ಆಯರುಂಡೈತೆ ಈಜಿ ಖಾಲಿ ಇಂದು ಮಾತ್ರ ಪ್ರತಿಕೃತಿ ಮಾತ್ರ ಬಾರಿ ಶೋಕುಡು ಮಲ್ದೇರಿ ಏತ್ ಸಮಯ ತಾಗಂಡಿರೇಗೆ ರಡ್ಡರ ತಿಂಗಳು ಬೋಡಾಂಡ್ ಏನು ಮಲ್ಪಾರೆ ರಡ್ಡರ ತಿಂಗಳು ಬೋಡಾಂಡ್ ಏನು ಮಲ್ಪಾರೆ ಆರ್ ಆಫ್ ಸೀಸನ್ಲ ಬಾರಿ ಶೋಕುಡು ಈ ಆಟದ ಒಂಜಿ ರಂಗಸ್ಥಳ ಮಲ್ದೇರು ಬಾರಿ ಶೋಕ ಆತಂದ ಪಂಡ ಆತ ನೈಜ್ಯತೆ ಇಡ್ತು ಹೋಜಿರ್ತಿ ಕುನ್ನೆಟ್ಟು ಬಾರಿ ಮೋಕೆಡ್ ಮಲ್ದಿ ನಂಚಿನ ಈ ರಂಗಸ್ಥಳ ಪ್ರತಿಕೃತಿ ವಿಭಾಗದ ಅಂಡರ್ಡ್ ಬರ್ಪಂಡ ಪಂಡ ಇಟ್ಸ್ ಅ ಮಾಡೆಲ್ ಅಂಚಾದ ಅವು ಮಾಡೆಲ್ ವಿಭಾಗ ಅರ್ಥಾತ್ ಪ್ರತಿಕೃತಿ ವಿಭಾಗ ಬರ್ಪಂಡ ಸುಪ್ರೀಂ ಕೋರ್ಟ್ಗೆ ಮಸ್ತ್ ಜನ ಪೋದುಪ್ಪೇರು ಪಿಕ್ಚರ್ಡ್ ತೂದುಪ್ಪೇರು ನನಗೆ ಮಾತ್ರ ನಮ್ಮ ಸುಪ್ರೀಂ ಕೋರ್ಟ್ಗೆ ತೊಂಬೊಂದಿಲ್ಲ ಡಾಯಗಂದು ಬಂದ ನಿಖಲ್ ಕ್ವೆಶನ್ ಮಾರ್ಕ್ ನಿಖಲ ತರಟ್ ಪಾಡೋಚು ಡಾಯಗಂದು ಮನೆಗೆ ಸುಪ್ರೀಂ ಕೋರ್ಟ್ ನಿಖಲ್ ದಾದ ತೂಂದಿಲ್ಲ ನೇನು ಪ್ರತಿಕೃತಿ ವಿಭಾಗ ನಮ್ಮ ಕುಡ್ಲ ಗೂಡು ದೀಪ ಪಂತಡ್ ಮಲ್ದಿ ನಾವು ಸುಪ್ರೀಂ ಕೋರ್ಟ್ ಬಾರಿ ಶೋ ಕೊಡ್ತು ತೋಜೊಂದುಂಡು ಬಾರಿ ಶೋಕದ ಸುಪ್ರೀಂ ಕೋರ್ಟ್ದ ಮುಟ್ಟುಳ್ಳು ಉಂಡು ಅವಳು ಆ್ಯಂಡ್ ಬೇತೆ ಬೇತೆ ಕೋಣೆಲ್ಲ ಬಾರಿ ಪೊರ್ರು ತೋಜೊಂದುಂಡು ನಮ್ಮ ದೇಶದ ಪೆರ್ಮೆದ ಬಾವುಟಲ ರಾರಾಜಿಸೊಂದುಂಡು ಸುಪ್ರೀಂ ಕೋರ್ಟ್ ಬಾರಿ ಶೋ ಕೊಡು ಮಲ್ದಿನಂಚಿನ ಪ್ರತಿಕೃತಿ ವಿಭಾಗದ ಒಂಜಿ ಸುಪ್ರೀಂ ಕೋರ್ಟ್ ಅಂಡರ್ ಮಾಡೆಲ್ ವಿಭಾಗ ಗೂಡು ದೀಪ ಪಂತ ಮೂಲು ಒಂಜಿ ಫ್ಲೈಟ್ ಟೇಕ್ ಆಫ್ ಆಯ್ರ ರೆಡಿ ಆತಂಡು ಮೋಹಕ್ ಐ ತೊಟ್ಟು ಗೊಬ್ಬೊಂದುಲ್ಲೇರ ಮೋಹಕ್ ಹಾಯ್ ಓಕೆ ದಾದಾ ಮಲ್ದಿ ನೀರು ವಾಟ್ ಇಸ್ ದಿಸ್ ಏರೋಪ್ಲೇನ್ ಮೋಹಕ್ ಹೌ ಓಲ್ಡ್ ಆರ್ ಯು I am 10 years old. 5 ಐ ಡಬಲ್ ಪಂಡೆ ಮಾತ್ರ ಯು 5 ಇಟ್ ಸಿಮ್ಸ್ 5 ಐಗ 5 ವರ್ಷ ಆಕ್ಚುಲಿ 10 ಬಂಡೆ ಮಲೆಜಿ ಅಂಡ್ 5 ವರ್ಷದ ಪತ್ತಿನ 25 ವರ್ಷ ಮುಟಾದ ಮೂಲ ಗುರುದೀಪ ಮಲ್ತದ ಬಾರಿ ಮೋಕೆಡ್ ಕನ್ಪುಣಕ್ಲುಲೇರೆ ಮೋಹಕ್ ವೆರಿ ನೈಸ್ಲಿ ಡನ್ Thank you. ಓಕೆ ಇದು ಮೋಹಕ್ನ ಸಿಸ್ಟರಾ ಇರ್ನ ಪುದರ್ ನನ್ನ ಪುತ್ರ ಧ್ರುಹಿ. ಗೃಹಿ ಧ್ರುಹಿ. ಧ್ರುವಿ ಓಕೆ ಧ್ರುವಿ ಈ ರೋಯ್ಕ್ ಹೆಲ್ಪ್ ಮಾಡ್ತಾರೆ ನಾನು ಒಂಜಿ ಪೇಪರ್ ಅಂಟವನೆ ಕೊಂತ ಹೆಲ್ಪ್. ಒಂದು ಹೆಲ್ಪ್ ಮಾಡ್ತಾರೆ ಕಂಪ್ಲೀಟ್ ಮಲ್ತೀನಿ ಇರೋದು ಜಾಸ್ತಿ ಮಲ್ತೀನಿ ಜಾಸ್ತಿ ಬಂದಿನಿ ನನ್ನ ಆಂಟಿ ಬಕ್ಕ ಅಂಕಲ್ ಅಂತ ಹೆಂಗೆ ಹೆಲ್ಪ್ ಮಾಡ್ತಾರೆ. ವೆರಿ ಗುಡ್ ಹೌ ಓಲ್ಡ್ ಆರ್ ಯು ಐ ಆಮ್ 8 years old. ಓಕೆ ಮೋಹಕ್ ಎಂಚ ಎರಡು ಯಂಗ್ ಅದು 10 years ಆಯ್ನಿ ಅವೇನ್ ಗೊತ್ತಿಜ್ಜಿ? ಅಸುಲು ಬಣ್ಣ ಹಾ. ಓಕೆ ಸೊ ಮೋಹಕ್ ಬೊಕ ಧೃತಿ ಧ್ರುಹಿ. ಧ್ರುಹಿ ಮೋಹಕ್ 2 ಜನ ಸೇರಿದ ಮಲ್ದಿ ನಂಚಿನ ಮೂಜಿ ಉಂಡು ದಾದ ಒಂದು ದಾದ ಒಂದು ಕಾರ್. ಒಂದು ಏರೋಪ್ಲೇನ್. ಅಂಡ್ ಆ ಲಾಸ್ಟ್ ಒನ್ ಅವೇನ್ ಗೊತ್ತಿಜ್ಜಿ? ಬೆಡಿ ಬುಡುಪುನ ಪಿರಂಗಿಗೆ. ಓಕೆ ಪಿರಂಗಿಗೆ ಓಕೆ ಮೂಲು ಬೆಡಿ ಬುಡಿಯರ ತಯಾರದುಲ್ಲೇರು ಆ್ಯಂಡ್ ಅಕ್ಲು ಬೆಡಿ ಬುಡ್ತಿ ನೋಡಿಗಂದ ಪಣ್ಣ ನಾವು ಮಾತಾಡಲ್ಲ ಹಾಟ್ಗೆ ಅದು ಶೋ ಕೂಡ ಮಲ್ದೇರು 2 ಜನ ಸೇರಿದೆ ಥ್ಯಾಂಕ್ ಯು ಸೋ ಮಚ್ ಮೋಹಕ್ ವೆಲ್ಕಮ್. ಥ್ಯಾಂಕ್ ಯು ತುಳುನಾಡು ಜಾತ್ರೆ ಎಂದು ಬಂದಾಗ ದೇವಸ್ಥಾನ ತುಯ್ಯರೆ ಅಂತ ತಿಕ್ಕೊಂಡು ವಿಜೃಂಭಣೆ ತಿಕ್ಕೊಂಡು ದಾದ ಅಂತ ಬಂದಾಗ ರಥೋತ್ಸವ ಬ್ರಹ್ಮರಥ ತಯಾರಾದ ಒಂದ್ಕೊಂಡಿ ನಾವು ಮುಲ್ತೂತ ಬಾರಿ ಶೋಕುಡು ಕೆಂಪು ಬೊಲ್ದು ಬಾವುಟದ ಒಟ್ಟಿಗೂ ಆ ಬ್ರಹ್ಮರಥ ಅರೌಂಡ್ ಆಜಿ ಫಿಟ್ ದಾತ ಉದ್ದ ಉಂಡು ಎನ್ನ ಹೈಟಡೆ ಉಂಡು ಬ್ರಹ್ಮರಥ ಆಯ್ತೊಳ್ಳೆ ಭಾರತ ಮಾತಿನ ತೇರು ಎದುರು ಸಾಗೊಂದುಂಡು ಇರ್ನ ಪುದರ್ ದೀಪಕ್ నేను మల్దినారు దీపక్ ను రథానే మల్పోడు పడదాయ మంటే దీపక్ ಆ್ಯಕ್ಚುಲಿ ನಮ್ಮ ಫಸ್ಟ್ ಟೈಮ್ ಬರ್ಪುನ್ ಗುಡು ದೀಪ ಬಂತಾಗ ಫಸ್ಟ್ ನಮ್ಮ ಅವಳು ಒಂಜಿ ಫೋಟೋ ಅನ್ಕೊಂಡು ಎಂಗ್ಲ
ಪಂಡ ಒಂಜಿ ಭಜನ ಮಂದಿರ ಅಂಬಾಭವಾನಿ ಭಜನ ಮಂದಿರ ಐತ ಒಂಜಿ ಉಪ್ಪುನ ಟೀಮ್ ಅಂಬಾಭವಾನಿ ಗೇಮ್ಸ್ ಟೀಮ್ ಐತ ಲೆಕ್ಕಡೆ ನಂದ ದೀಪಗ್ ನಮ್ಮ ರಥದ ಅಲಂಕಾರ ಮಲ್ತಿತ್ತ ಅಂಚ ಅವೇನೊಂಜಿ ಮಲ್ತಿತ್ತದ ಅಂಚ ಈ ಸಲ ಗೂಡು ದೀಪ ಬಂತಗ ಒಂಜಿ ಕೊನಕ ದಯ ಅವೇಲ ಅಲ್ಪನೆ ದೀಪನಂದು ಇಂಚಿ 19 ಅಂಚ ಒಂದೆಟ್ಟು ಭಾರತ ಮಾತೆನ ಫೋಟೋದಿತ್ತ ದಯ ಪಂಡ ಈ ರಥ ಎಂಚ ಪಂಡ ನಮ್ಮ ರಾಷ್ಟ್ರ ಎತ್ತಿಲಕ ಭಾರತ ರಾಷ್ಟ್ರ ರಥ ಎದುರು ಪೋಯರೆ ಎಂಚ ಪೂರನೆಲ್ಲ ಕೈ ಬೋಡ ಶಕ್ತಿ ಬೋಡ ಅಂಚ ದೇವರನ ಆಶೀರ್ವಾದ ಬೋಡ ಅಂಚನೆ ಭಾರತ ದೇಶಲ ಜಗದ್ಗುರು ಅವಡು ಬಂದಾಂಡ ನಮ್ಮ ಪೂರ ದೇಶದ ಪೂರ ಪ್ರಜೆಲು ಸೇರ್ದು ಒಂಜಿ ರಥ ಒಯ್ತಿಲಕ ಶ್ರದ್ಧೆಡು ಭಕ್ತಿಡು ಅಂಚನೆ ಶಕ್ತಿಡು ಒಯ್ಪು ಅಂಚ ಅವ್ರು ಬರ್ತಾರೆ ರಾಷ್ಟ್ರ ರಥಕ್ಕೆ ನಮ್ಮ ಶಕ್ತಿ ಸಾರಥಿ ಅಂತ ಅಂಚ ನಮ್ಮ ಸಾರಥಿ ಎಂಚ ರಥ ಎದು ಪೋಪುಂಡ ಅಂಚ ದೇಶಲ ಎದುರು ಪೋಡಂದು ನಮ್ಮ ಒಂಜಿ ಹಾರೈ ಪ್ರತಿ ಒರಿಯ ಪ್ರಜೆಲ ಸಾರಥಿ ರಥತ ಸಾರಥಿ ಆದ ನಮ್ಮ ಮಾತ ಆ ರಥನ ಎದುರು ವೈಪುಗ ಅಪ್ಪೆ ಭಾರತ ಮಾತೆ ಇಟ್ಟು ಕುಲ್ಲೊಂದೇರು ಪಂದ ಬಾರಿಶೋಕುಡು ದೀಪಕ್ ಪಂತೇರೆ ಬಲ್ಲುಲ ತಯಾರಾದುಂಡು ಮುಟ್ಟುಲ ಏರ್ದು ಭಾರತ ಮಾತೆ ಕುಲ್ದಾತನೆ ಬಾರಿಶೋಕುದ ರಥ ಮೂಲ ಬ್ರಹ್ಮ ರಥ ಆದ ನಮ್ಮ ಎದುರುಂಡು ಒಂದು ಪ್ರತಿಕೃತಿ ವಿಭಾಗದ ಅಂಡಾಡು ಬರ್ಪುಣವು ನಮ್ಮ ಗೂಡು ದೀಪ ಬಂತದ ಮೂಜಿ ವಿಭಾಗಡ್ ಮಾಡೆಲ್ ವಿಭಾಗದ ಆದೊಂದು ಪ್ರತಿಕೃತಿ ವಿಭಾಗದ ಅಂಡ ಬರ್ಪುಣ ಚಿನ್ನ ಗೂಡು ದೀಪ ए पिलिवेश भविष्य रेडी आतन भविष्य ओ पिलिवेश बंड बारी इष्ट ओ टीम द पिली बंड इष्ट रे ಬರ್ಕೆ ಫ್ರೆಂಡ್ಸ್ ರಿಜಿಸ್ಟರ್ ಯಪ್ಪ ವೆರಿ ಗುಡ್ ಬರ್ಕೆ ಫ್ರೆಂಡ್ಸ್ ರಿಜಿಸ್ಟರ್ ದ ಅಭಿಮಾನಿ ಮೂಲುಲ್ಲೆ ಕಿನ್ನಿ ಪಿಲಿ ಒಂದು ಈತ ಪಿಲಿಕುಲು ಉಂಡತ ನೆಟ್ ಏರ್ ಮಾತ ಪಿಲಿಕುಲು ಕುದರ್ ಪಲ್ಲೆ ದುಕ ಪಿಲಿವೇಶ ಬಾಡ್ನಕಲ ಮೋಹಿತ್ ಮೋಹಿತ್ ಒಂಜಿ ಕೈತಲ್ದ ಕುಟುಂಬದಾರ ನಂಚನನ ಪುಂಡು ರೋಷನ್ ಬೊಕ ಕುಶಾಲ್ ಬೊಕ ಬ್ರನಾಲ್ ಓಕೆ ನೆಟ್ 4 ಪಿಲಿಕುಲು ಸೇರಿದ ಬಾರಿ ಶೋಕುಡು ತಾಲಿನ ಗೊಬ್ಬೊಂದುಂಡು ಬರ್ಕೆ ಫ್ರೆಂಡ್ಸ್ ಪಂಡೇರೆ ಬಾರಿ ಇಷ್ಟ ಪಿಲಿಕುಲು ಒಂದು ಬಣ್ಣಗಂದು ಏರ್ ಮಲ್ತಿನೇರು ಯಾನ್ಲ ಪಪ್ಪಲ ಈರ್ಲ ಪಪ್ಪಲ ಜಾಸ್ತಿ ಮಲ್ತಿನೇರು ಗಜ್ಜನ್ಲ ಒಕ್ಕಡೆ ಪಪ್ಪಗೆ ಪಪ್ಪ ಮಲ್ದಿನಿಗೆ ಗಡ್ಲಟ್ಟಿ ರಡ್ಜನ್ಲ ಸೇರಿದು ಮಲ್ದಿನಿ ಬಾರಿ ಶೋಕ್ ಆತಂಡೆ ನೆಟ್ 4 ಪಿಲಿಕುಲು ಡಾನ್ಸ್ ಮಲ್ತೊಂದುಲ್ಲು ಆ್ಯಂಡ್ ನೆಟ್ 2 ಜನ ಬಾರಿ ಶೋಕುಡು ತಾಲೀಮ್ ಪ್ರದರ್ಶನ ಮಲ್ತೊಂದುಲ್ಲೇರು ಆ್ಯಂಡ್ ಪಿಲಿತ ಮಂಡ್ಯದ ಒಂಜಿ ನೆಟ್ ಬ್ಯಾಕ್ಗ್ರೌಂಡ್లో ಉಂಡು ಪಿಲಿವೇಶಲ ರೆಡಿ ಆದುಂಡು ಆ್ಯಂಡ್ ಇವ್ರು ಪಿಲಿ ಪಾಡ್ದಾರಾ ಇಚ್ ದಯ ಪಾಡ್ದಿದ್ದಾರೆ ఇంకా నుండిచ్ ಪಪ್ಪ ಉಡ್ಜೇರು ಆಹಾ ಉಡ್ಜೇರಾ ಅತ್ತೆ ಎಂಕೆ ಆದಿಷ್ಟೇಜ್ ಆದಿಷ್ಟೇ ಹೆಚ್ಚಿ ಖಾಲಿ ಮಲ್ಪೆರ ಮಾತ್ರ ಇಷ್ಟ ಆತೆ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಪಿಲಿವೇಶ ಬಾರಿ ಶೋಕುಡು ಟ್ಯಾಬ್ಲು ಉಂಡು ಲೈಟ್ ಉಂಡು ಇಮೇಡ್ ಸ್ಪೀಕರ್ಲ ದೀತೇರು ಪಿಲಿತ ಒಂಜಿ ಇಫೆಕ್ಟ್ ಬರೋದು ಪಂಡದೆ ಬ್ಯೂಟಿಫುಲ್ ಎತ್ತನೇ ಕ್ಲಾಸ್ ಇರು 4th ಸ್ಟ್ಯಾಂಡರ್ಡ್ ದಾರ್ ಮಲ್ದಿ ನಂಚಿನ ಪಿಲಿವೇಶದ ಟ್ಯಾಬ್ಲು ತುಲೆ 4ನೇ ಕ್ಲಾಸ್ ಜೋಕುಲ್ಲ ಬತ್ತದ ಕಾಂಪಿಟೇಷನ್ ಕೊರೊಂದುಲೇರೆ 4ನೇ ಕ್ಲಾಸ್ ಜೋಕುಲೋಲು 30 ವರ್ಷ ಖರೀದಿನ ಕುಲೋಲ್ ಮಾತೆಲ್ಲ ಒಂಜೇ ವಿಭಾಗದ ಬರ್ಪೇರೆ 4 ವರ್ಷ ಜೋಕ್ಲೆ ಪ್ರೈಸ್ ತಿಕ್ಕೊಂಡ 30 ವರ್ಷ ಖರೀದಿನಕ್ಲೆ ತಿಕ್ಕೊಂಡ ಬಂದ ನಮ್ಮ ತೂಡ ಓಲು ತೂಂಡಲ ಮಾತ ಚಿತ್ರ ರಸಿಕೆರ್ನ ಮನಸ್ಸು ರೂಪುಣ ಬಣ್ಣ ಕಾಂತಾರ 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 ಚಿತ್ರ ಕಾಂತಾರ ರೂಪಡ್ ವರಹ ರೂಪ ನಮ್ಮ ತೂತ ಆ ಪಂಜಿದ ರೂಪಡು ಪಂಜುರ್ಲಿ ದೈವನ ಬಾರಿ ಪೊರ್ಲುಡು ತೋಜಾಯ್ ನಂಚಿನ ಚಿತ್ರ ಆ ವರಹ ರೂಪ ಪಂಜುರ್ಲಿನ ಒಂಜಿ ಪಂಜಿದ ಆಕಾರನ ಮೂಲ ನಮ್ಮ ತೂವೊಂದುಲ ಬಾರಿ ಮೋಕೆಡ್ ಮಲ್ದಿ ನಕ್ಲಿನ ನಮ್ಮ ಒಟ್ಟುಗುಲ್ಲೇರು ಆ್ಯಂಡ್ ಅವೆಣ್ಣು ಬಾರಿ ಶೋಕುಡು ತೂವೇರ ಪೋಯಿಂದಾಂಡ ಕಾರಡು ಗಗ್ಗರ ಉಂಡು ಮಿತ್ತಡ್ ಬಾರಿ ಪೊರ್ಲುಡು ಕೆಬಿತ ಪಟ್ಟಿಲ ಉಂಡು ಐತ ಒಟ್ಟುಗು ತೂಯರೆ ಒಂಜಿ ರೀತಿ ಪಂಜುರ್ಲಿ ಸ್ವಾಮಿನ ಒಂಜಿ ಆಕಾರ ರೂಪಡು ಪುನಂಚಿನ ಪಂಜಿದ ಒಂಜಿ ಪೊರ್ಲುದ ಚಿತ್ರನ ಪ್ರತಿಕೃತಿ ವಿಭಾಗ ಕೊಡ್ತಾರೆ ಮಲ್ದಿನಾರ್ ನಮ್ಮೊಟ್ಟುಗುಲೇರು ಬಲೆ ಇರ್ನ ಬುದರ್ ಒಟ್ಟು ಪೂರ ಶೇರ್ ಆಕ್ಲೆ ಲೆಪ್ಲೆ ಬಲೆ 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 ಇರ್ನ ಬುದರ್ ಎನ್ನ ಬುದ ಗೌತಮ್ ಗೌತಮ್ ಉಲ್ತುರ್ದು ಬೈದ നിങ്ങൾ ಹೊಸಬೆಟ್ ಸುರತ್ ಕಲ್ ಹೊಸ ಬೆಟ್ಟಡು ಈ ಜನ ಸೇರ್ದು ಮಾತ ಮಲ್ದೇರು ಪಲ್ಲೆ ಏತ್ ಸಮಯ ತಾಗಡ್ ಮಲ್ಪರೆ ಮೂಜಿ ದಿನದ ಆಗಣ ಮೂಜಿ ದಿನ ತಾಗಂಡು ದಾದ ಮಾತ ಐಟಮ್ಸ್ ಯೂಸ್ ಮಲ್ದಾರ ನಿಖಿಲ್ ಐಟಮ್ಸ್ ಬಂಡ ಮೋನೆಗೆ ಥರ್ಮೋಕೋಲ್ ಯೂಸ್ ಮಂದ ಬಕ್ಕ ಆಕೃತಿ ಪೂರ ದೆಪ್ಪೊಡಾಡ ಏಕ ಥರ್ಮೋ ಫೋಮ್ ಯೂಸ್ ಮಾಡ್ಪಡ ಆಪುನ ನಿಖಿಲ್ ಬಕ್ಕ ಪಿರೌಡ್ ಫುಲ್ ಕುಂಟು ಐ ಬಕ್ಕ ಐತಿ ರೋಮ ಬಂಡ ನಮ್ಮ ಒಂಜಿ ನೇಚರ್ ಅದು ನೇಚರ್ ದಿಕ್ಕುನ ಪೂರ ಯೂಸ್ ಮಾಡ್ತದೆ ದಾಯೆ ಒಂದು ಕಾಂತಾರ ಚಿತ್ರ ತೂದು ನಿಖಿಲ್ ಐತ ಬಗ್ಗೆ ಡೆನ್ಯಾರ ಅತ್ತನ ದುಂಬೆ ದೈವದ ಬಗ್ಗೆ ಅಂಚಂದತ್ ಎಂಗುಲ್ ಪಂಡ ಕಾಂತಾರಡ್ ಒಂದು ಒಂಜಿ ಪಂಜಿದ ಸೀನ್ ಒಂತೆ ಬರ್ಪಿನಿ ಅಪ್ಪಗ ಅವು ಎಂಚ ಉಂಡು ಪನ್ಪಿನ ಮಾತ ಜನಕ್ಲೆ ಗೊತ್ತು ಪೂಜಿ ಐತೊಂಜಿ ಮಾತೆರೆಗ್ಲ ತೆರಿಪೋಡು ಅವನು ಮುಟ್ಟೋಡು ಒಂಜಿ ಮಾತೆರೆ ತೂಪಿಲೆಕ್ಕ ಆವಡು ಮಮ್ಮಿಯಂಗಲ ಒಂಜಿ ಎಲ್ಲಿ ಉದ್ದೇಶ ಬಾರಿ ಶೋಕುಡು ಮಲ್ದೇರ್ ಮಾತ್ರ ನಿಜವಾದ್ಲ ಆ ಚಿತ್ರ ನಮ್ಮ ಎಂಚ ಪಂಜುರ್ಲಿನ ಆಕಾರನ ಪಂಜದ ರೂಪಾಡು ತೂತಾನ ಅವೇ ರೂಪ ನಮ್ಮ ಎದುರುಂಡು ಮಲ್ತಿನಕ್ಲ ಮಾತ ಪುದರ್ ಕೇನುಂಡ್ಗ ಇರ್ನ ಪುದರ್ ಎನ್ನ ಗೌತಮ್ ವಿನಯ್ ಅಜಿತ್ ರಂಜಿತ್ ಥ್ಯಾಂಕ್ ಯು ಬಾರಿ ಶೋಕುಡು ಮಲ್ದೇರ್ ನಮ್ಮ ಪಂಜಿದ ಒಂಜಿ ಚಿತ್ರನ ನೆಟ್ ನೇಚರ್ ತಿಕ್ಕುನಂಚಿನ ಪಂಡ ನೈಸರ್ಗಿಕವಾದ ತಿಕ್ಕುನಂಚಿನ ಪಂತಿಲೆಲ್ಲ ಯೂಸ್ ಮಲ್ದೇರು ಐತು ಒಟ್ಟಿಗೂ ಬೇತೆ ಬೇತೆ ಪಟ್ಟಿಲ್ಲ ಯೂಸ್ ಮಲ್ದೇರು ಆ್ಯಂಡ್ ಫೋಮ್ ಶೀಟನ್ನ ಯೂಸ್ ಮಲ್ದೇರು ಎದುರುಡು ಕಾಂತಾರ ಅಂತ ಬಂದು ಬರೀತಾರೆ ಇದು ಬಾರಿ ಶೋಕದ ಪಂಜಿದ ಆಕಾರ ಉಪ್ಪುನಂಚಿನ ಕಾಂತಾರ ಚಿತ್ರಡ ಬರ್ಪುನಂಚಿನ ಪಂಜುರ್ಲಿ ಸ್ವಾಮಿನ ಬಾರಿ ಮೋಕೆದ ಚಿತ್ರರೂಪ
ಬಜಿ ಒಂಜಿ ನ್ಯೂಸ್ ಪೇಪರ್ ಮಲ್ಪುಣೊಂದು ಬಣ್ಣಗ ಅವೇನು ಎನ್ನೆರ ಸಾಧ್ಯಜ್ಜಿ ಖಾಲಿ ನ್ಯೂಸ್ ಪೇಪರ್ ದಿನಪತ್ರಿಕೆಡ್ ಅವೇನು ರೋಲ್ ಮಲ್ತದ ಇಡೀ ಕೇದಾರನಾಥನೇ ಮೂಲ ಸೃಷ್ಟಿ ಆತನ ನ್ಯೂಸ್ ಪೇಪರ್ಂದೆ ಇಂಚ ಉಪ್ಪುಂಡು ಆ ನ್ಯೂಸ್ ಪೇಪರ್ನ ರೋಲ್ ಮಲ್ತದ ಇಂಚಿನ ಕಡ್ಡಿಲೇನ್ ಮಲ್ತಿದ್ದಾರೆ ಇಂಚಿನ ಕಡ್ಡಿಲೇನ್ ಮಲ್ತದ ಕೇದಾರ್ನಾಥ್ ಮಲ್ದೇರ ಅಂಡ್ ಕೇದಾರ್ನಾಥ್ ನಿಕ್ಲೆಲ್ಲ ತುಂಬ ಪೇಡ್ ದುಂಬು ಮಲ್ತಿನ 3 ಜನ ಮುಳ್ಳುಲ್ಲೇರು ಇರ್ನ ಪುದರ್ ಆಕಾಶ್ ಅವನೀಶ್ ರಿಷಿರಾಜ್ ಓಕೆ 3 ಜನ ಸೇರ್ದು ಕೇದಾರ್ನಾಥನೇ ಸೃಷ್ಟಿ ಮಲ್ದೇರು ಏತ್ ಟೈಮ್ ತಾಗದ ನಿಕ್ಲೆಗೆ ಆಜ್ ತಿಂಗೋಲ ಆತನ ನ್ಯೂಸ್ ಪೇಪರ್ ಹೊರನೆ ತಿಕ್ಕುಜಿ ನಟಿ ಏತು ವರ್ಷದ ನ್ಯೂಸ್ ಪೇಪರ್ ಉಂಟು 1.5 ವರ್ಷ ಉಂಟು 1.5 ವರ್ಷದ ನ್ಯೂಸ್ ಪೇಪರ್ ಕಲೆಕ್ಟ್ ಮಲ್ತಿನ ಜನ ಕೇದಾರ್ನಾಥ್ ಬಲೆ ಕೇದಾರ್ನಾಥ್ ಹೋದು ಬರ್ಕ ಬಾರಿ ಶೋಕುಡು ಅರೌಂಡ್ 15 ಫೀಟ್ ಉದ್ದದ ಒಂದು ಕೇದಾರ್ನಾಥನ ಮೂಲ ನಮ್ಮ ತುಯ್ಯರ ತಿಕ್ಕೊಂಡು ನೆಟ್ ಮಾತ್ರ ನ್ಯೂಸ್ ಪೇಪರ್ ನ್ಯೂಸ್ ಮಲ್ದಿರ ತುಲೆ ರೀಕನ್ಸ್ಟ್ರಕ್ಷನ್ ಆಫ್ ಟೆಂಪಲ್ ಆಫ್ಟರ್ 2013 ಫ್ಲಡ್ ಅಂತ ಬಂದು ಬರ್ತಾರೆ 2013 ಬತ್ತಿನಂಚಿನ ಆ ಫ್ಲಡ್ ಹತ್ರ ಆ ದೇವಸ್ಥಾನ ಮುರುಕುದು ಬೋದಿತ್ತು ಆಯ್ತು ರೀಕನ್ಸ್ಟ್ರಕ್ಟ್ ಮಲ್ದೇರ್ ನೆಟ್ ಅವೇನು ನ್ಯೂಸ್ ಪೇಪರ್ ನ್ಯೂಸ್ ಮಲ್ದು ಬಾರಿ ಶೋಕುಡು ಮಲ್ದೇರೆ ನೆಟ್ ಉಲಾಯ್ಡ್ ತುಯ್ಯರೆ ಪೋಣ ಶಿವಲಿಂಗದ ಪ್ರತಿಷ್ಠಾಪನಲ ಆ ದೇವಸ್ಥಾನದ ಉಲಾಯ ಆತಂಡು ಏರ್ ಇಂಡಿಯಾ ಫ್ಲೈಟ್ ಟೇಕ್ ಆಫ್ ಆದ ರೆಡಿ ಆದುಂಡು ಈ ಪೈಪ್ ಬರ್ಪುಂಡತ್ತೆ ಸಾಮಾನ್ಯವಾದ ಪೈಪ್ ನಮ್ಮ ಬೇತೆ ಬೇತೆ ಗಾತ್ರ ತುಪ್ಪ ಆ ಮಲ್ಲ ಪೈಪ್ ಯೂಸ್ ಮಾಡ್ತದೆ ಈಗ ಕೊರದ ಮೋನೇನು ಕೊರದು POP ಯೂಸ್ ಮಾಡ್ತದೆ ಕಲರ್ ಪೇಂಟ್ ಮಾಡ್ತದೆ ಏರ್ ಇಂಡಿಯಾ ಟೇಕ್ ಆಫ್ ರೆಡಿ ಆದುಂಡು ನಮ್ಮೊಟ್ಟಿಗೂ ಮಲ್ದಿನಾರು ಉಳ್ಳೇರು ಅನ್ವಿತ್ ಶೆಟ್ರೆ ಏರ್ ಇಂಡಿಯಾನ ಮಲ್ದಾರು ಅನ್ವಿತ್ ಶೆಟ್ನ ಮಮ್ಮಿಲ ಉಳ್ಳೇರು ಬಲೆ ಒಟ್ಟಿಗೆ ಬಲೆ ಅಮ್ಮ ಏರ್ ಇಂಡಿಯಾ ಟೇಕ್ ಆಫ್ ರೆಡಿ ಆದ್ರೆ ಏರ್ ಇಂಡಿಯಾ ಪಂಡದ ಏರಿಗೆ ಫ್ಲೈಟ್ ಪಂಡ ಇಷ್ಟನಾ ಫ್ಲೈಟ್ ಕಾರ್ಗೋ ಒಂದು ಕಲ್ತೊಂದಿಲ್ಲ ರೈತ ಬಗ್ಗೆ ಓಕೆ ಸೊ ಏರ್ ಕಲ್ತೊಂದಿಲ್ಲ ರೈತ ಬಗ್ಗೆ BBA ಕೋರ್ಸ್ ಬಂತು ಲಾಜಿಸ್ಟಿಕ್ ಐಕೆ ಅಂತೀನಿ ಸೊ ನೆಟ್ ತುಯರೆ ಬೋಂಡ ಬಾರಿ ಶೋಕದ ಫ್ಲೈಟ್ ಟೇಕ್ ಆಫ್ ನ ರೆಡಿ ಆತನೆ ಮಾಡೆಲ್ ಮೇಕಿಂಗ್ ದ ವಿಭಾಗ ಡೇರ್ ಮಲ್ದಾರ್ದ ಏರ್ ಇಂಡಿಯಾನೇ ಮಲ್ದಾರ್ದ ಬೇತೆ ಜೆಟ್ ಏರ್ವೇಸ್ ಉಂಡು ಇಂಡಿಗೋ ಉಂಡು ಮಸ್ತ್ ಉಂಡು ಅವು ಇಂಡಿಯಾದ ಟಾಟಾ ಕಂಪನಿ ತೆತ್ತೊಂದಿರು ಐಕೆ ದೆತ್ ಮಂತಿ ಅಂಚ ಬಾರಿ ನಾಲೆಜ್ ಉಂಡು ಅವ್ರಿಗೆ ಫ್ಲೈಟ್ ಬಗ್ಗೆ ಸೊ ಫ್ಲೈಟ್ ಎದುರು ಪೈಲಟ್ ನಗಲು ಬೇರೆ ಪಿರೋಡ್ ಕ್ಯಾಬಿನ್ ಕ್ರೂ ಉಪ್ಪುಂಡು ಇರೆಗೆ ಫ್ಲೈಟ್ ಬಗ್ಗೆ ಪನಿಯರ ಪೋಂಡು ಅನ್ನೋದಾದ ನಾಲೆಜ್ ನಮ್ಮ ವೀಕ್ಷಕರು ಕೊಡ್ಪಾರು ಸ್ಪೆಷಲ್ ನಾಲೆಜ್ ಗೊತ್ತಿದ್ದಂದಿನ ಫ್ಲೈಟ್ ಬಗ್ಗೆ ದಾದ ಬಂದ್ಪಾರು ಬೇಸಿಕಲಿ ಇಂದು ನಾನು ಕಾರ್ಗೋ ಫ್ಲೈಟ್ ಮಂತೀನಿ ಪ್ಯಾಸೆಂಜರ್ ಪ್ಲೇನ್ ಅತ್ತೆ ಕಾರ್ಗೋ ಮಾತ್ರ ಕೊಂಡ್ಪುನ ಗೂಡ್ಸ್ ಬೊಕ್ಕ ಅದೇ ಗೂಡ್ಸ್ ಉಲ್ತುರ್ದು ಲೋಡ್ಲೆಲ್ಲ ಕೊಂಡೋಲಿ ನಮ್ಮ ಬೇತೆ ಬೇತೆ ದೇಶದ ಬೇತೆ ಬೇತೆ ಬಾಗಲೇಡ್ ನರೇಂದ್ರ ಮೋದಿಜಿ ನಮ್ಮ ಪ್ರಧಾನಮಂತ್ರಿ ಬರ್ಪೇರಂದಾಂಡಲ ಅರ್ನ ಕಾರ್ ಅದುಪ್ಪಾಡು ಅರ್ನ ಜೀಪ್ ಅದುಪ್ಪಾಡು ಬರ್ಪುಂಡು ಇಂಚಿನ ಗಾಡಿಲೇಡ್ ಅಕ್ಲ ಒಂದು ಏರ್ ಫೋರ್ಸ್ ದಾನೆ ಒಂದು ಐಡ್ ಬರ್ಪುಂಡು ಓಕೆ ಸೊ ಕಾರ್ಗೋ ಪಂಡ 500 ಬರ್ಪುಂಡು ಥ್ಯಾಂಕ್ ಯು ಬಾರಿ ಶೋಕುಡು ಮಲ್ದೆ 2 ಜನ ಸೇರಿದೆ ಅಮ್ಮ ಬೊಕ್ಕ ಶೆಟ್ರ್ 2 ಜನ ಒಟ್ಟು ಸೇರಿದ ಮಲ್ದಿನ ಅಂಚಿನ ಏರ್ ಇಂಡಿಯಾ ಕಾರ್ಗೋ ಟೇಕ್ ಆಫ್ ರೆಡಿ ಆದುಂಡು ಥ್ಯಾಂಕ್ ಯು ನಮ್ಮ ಕುಡ್ಲ ಗೂಡ್ದೀಪ ಪಂಡ ಐಟ್ ಮಸ್ತ್ ಬೇಲೆ ಪಿರೌಡ್ ಮಲ್ತೊಂದು ಉಪ್ಪೇರು ಅವು ಏತೋ ಜನ ಕ್ಯಾಮ್ರಾದಕ್ಕಲ ಏತೋ ಜನ ಟೆಕ್ನಿಕಲ್ ವಿಭಾಗದಕ್ಕಲ ಏತೋ ಜನ ನಿರೂಪಕೆ ರೈಟ್ ಒಂಜಿ ನಿರೂಪಕೆ ನಮ್ಮೊಟ್ಟಿಗೆ ಮೂಲ ಡೈರೆಕ್ಷನ್ ಕೊರದುಲ್ಲೇರೆ ಪ್ರೊಫೆಸರ್ MS ಕೋಟಿ ಅನ್ಪಂದೆ KMCD ಬಾರಿ ಮಲ್ಲ ಸೇವೆಯನ್ನು ಕೊರ್ನಾರ ನಮ್ಮೊಟ್ಟಿಗೆ ಉಳ್ಳೇರೆ MS ಕೋಟಿ ಅಂದ್ರೆ ನಮಸ್ಕಾರ ಅವು ಎತ್ತೋ ವರ್ಷದಿಂಚ ನಮ್ಮ ಕುಡ್ಲ ಚಾನೆಲ್ದ ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ತೂತ ಅರೇನ ಆರೋಗ್ಯದ ಕಾರ್ಯಕ್ರಮದ ಪತ್ತಿನ ಇಂಚಿನ ಗುರುದೀಪ ಪಂತ ಮುಟ್ಟಲ ಬಾರಿ ಪೊರ್ಲು ನಿರೂಪಣೆ ಮಾಡಿದ್ದಾರೆ ಬಲ್ಲೆ ಏತ್ ಪ್ರತಿಕೃತಿ ವಿಭಾಗ ಬೈದ ಇರ್ನ ಅಂದಾಜಿ ಸುರುಕು ಶಾಹಿಲ್ ನಂಚಿನ MC ಮಲ್ಪನೆ ನಮ್ಮದ ದಾಪು ಯಾಂಡಲ್ಲ ನಮ್ಮದ ಕಿನ್ಯ ಸೇವೆ ಮಲ್ತಂದು ಒಂದು ಬೋರ್ಡ್ ಒಂದು ಕಟ್ಟು ಮಲ್ಪಜ ಎಂದೇನು ಪಾಟ್ಲೆ ಒಂದು ಕಿನ್ಯ ಸೇವೆ ಮಲ್ಪುನು ಬೊಕ್ಕ ಗೂಡ್ದೀಪ ಪ್ರತಿಕೃತಿ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡ್ತೀನಿ ಆ ತತ್ತನಲ್ಲ ಬಾರಿ ಪೊರ್ಲ ಕಂಠದ ಗೂಡ್ದೀಪಲು ಒಂದು ಪ್ರತಿಕೃತಿ ತೋಜೊಂದುಂಡು ನನ್ನೈತೆ ಪಿದಾಡೋಡಾತ್ರ ನಮ್ಮ ಐತೆ ಸಹ ಒಂದು ಸುತ್ತ ಬಂತ ತೂವರೆ ಆಂಡಲ ಬತ್ತಿನ ಪ್ರತಿಕೃತಿಲು ಒಂಜೆರ್ದು ಒಂಜಿ ಎಂಚಿನ ಪನ್ಪ ನಮ್ಮ ಪೊರ್ಲುರ್ಲ ಅಕುಲ್ ಮಲ್ತಿನ ಒಂಜಿ ರೀತಿಂದು ನನಗೆ ಗೊತ್ತಾಗ್ಬೋದು ನಿಜವಾದ ಅಕಲ್ನ ಭಂಗ ಒಂದು ಎನ್ನಿಕುಲ್ ಪ್ರತಿಕೃತಿ ಪ್ರತಿಯೊಂದು ತೂ ನಂಗೆ ಗೊತ್ತಾಗ ಒಂಜಿ ವಿಶೇಷ ಗೂಡ್ದೀಪ ಬಂತಾಡ ಎಲ್ಲಿಯ ಪೊಡಿ ಜೋಕ್ಲಿಡ್ದು ಮುಪ್ಪು ಪರಬೇರು ಮುಟ್ಟಲ್ಲ ಸೇರಿದು ಒಂಜಿ ಪಂತದ ಅಂಡರ್ಡು ಬರ್ಪೇರು ಗೊತ್ತಾಂಡೆ ಅವೇ ಬಾರಿ ಬಾರಿ ಖುಷಿತ ವಿಷಯ ಅವು ಇದಾವೆ ಬಂದಾಗ ಒಂದೊಂಜಿ ಮಾತ ನಮ್ಮ ಸಂಸ್ಕೃತಿಯಲ್ಲಿ ಒಂಜಿ ಕೂಡು ಕುಟುಂಬ ಅಂದ ಪನ್ನೊಂದಿತ್ತ ದಯ ಬಂದಾಗ ನಮ್ಮ ಕುಟುಂಬದಲ್ಲಿ ಮಾತ ಸೇರೋಣ ಆಂಡ ಈ ನಮ್ಮ ಕುಡ್ಲದ ಗೂಡುದೀಪ ಬಂತ ಇನ್ನು ದಾನ್ಯಾತನ ಬಂದಾಗ ಇಡೀ ನಮ್ಮ ತುಳುನಾಡದ ಸಂಪೂರ್ಣ ಒಂಜಿ ಕೂಡು ಕುಟುಂಬನೇ ಮೂಲ ಸೇರು ಲೆಕ್ಕ ಮಾಡ್ತದಿಲ್ಲ ಅವು ವಿಶೇಷತೆ ಬಾರಿ ಶೋಕುಡು ಬಂಡರ್ MS ಕೋಟಿ ಅಂಡ್ರೆ ಅದಕ್ಕೆ ಇಂಟರ್ವ್ಯೂ ಪಿದಾರ್ದು ಜಾಸ್ತಿ ಯಾರನ್ನು ಕಾಪುನತ್ MS ಕೋಟಿ ಅಂಡ್ರೆ ತಿಕ್ಕಗ ಒನಸ್ಸಿಗೆ ಸಲ್ಮೇಲು ಥ್ಯಾಂಕ್ ಯು ಬಲೆ ಇನ್ನು ನಮ್ಮ ಕ್ಯಾಮ್ರಾ ವಿಭಾಗ ಮೂಲ್ನಿಕಲ್ ತೋಂದುಲ್ಲಾರೆ ನಮ್ಮೊಟ್ಟಿಗೆ ರವಿಶನ್ನೇ ಉಳ್ಳೇರು ನಾನು ಮಾತ ಹೊಸ ಟೆಕ್ನಿಷಿಯನ್ಸ್ ಮಾತ ರೆಡಿ ಆದುಲ್ಲೆ ರವಿಶನ್ ಇಡವಲೆ ರವಿಶನ ಸಾಂಪ್ರದಾಯಿಕ ವಿಭಾಗನ ಅತ್ತು
ಪ್ರತಿಕೃತಿ ವಿಭಾಗ ರವಿಶನೆ ಮಸ್ತ್ ವರ್ಷ ಇಂಚ ನಮ್ಮ ಕುಡ್ಲಾಡುಲ್ಲಾರು ಈ ಒಂಜಿ ಕ್ಯಾಮ್ರಾದ ಕನ್ನಡ ಪಿರಾವುಡು ತೂಪುನಾರು ಇನಿ ಸಾಂಪ್ರದಾಯಿಕ ಆದುಪ್ಪಡು ಅತ್ತಂಡ ಪ್ರತಿಕೃತಿ ವಿಭಾಗ ಆದುಪ್ಪಡು ಅತ್ತಂಡ ಟ್ರೆಡಿಷನಲ್ ವಿಭಾಗ ಅದು ಈ ಮೂಜಿ ವಿಭಾಗ ಇರೇಗ್ ಮಸ್ತ್ ಇಷ್ಟ ಆಯ್ನ ವಿಭಾಗವು ಪ್ರತಿಕೃತಿ ದಯಪನ ಇಟ್ಟು ಬೇತೆ ಬೇತೆ ಮಾಡೆಲ್ ತೀರ್ ವೆರೈಟಿ ಮಸ್ತ್ ಉಂಡು ಅಂಚಾದ ಆ ವೆರೈಟಿ ದಾದ ಮಾತಂದು ಬಂದು ಕುಡೋಲ ನಮ್ಮ ತೂಕ ಬಲೆ ನೆಟ್ಟೆ ಕುಡುಂಜಿ ನಮ್ಮ ತೂಂದುಂಡು ಗುತ್ತುದ ಇಲ್ಲು ನಮ್ಮ ಮೂಲ ತೂಂದುಲ್ಲ ಈ ಗುತ್ತುದ ಇಲ್ಲಡ್ ಸಾಮಾನ್ಯವಾದ ಆ ದೈವ ದೇವಿಯರದ ಪತ್ತಿನ ಹಿರಿಯರದ ಪತ್ತಿನ ಗುರ್ಕಾರ್ಯದ ಪತ್ತಿನ ಪ್ರತಿಯೊಂದು ತುಳುನಾಡದ ಸುಬಗ್ ನಮಕ್ ಮೂಲು ಗುತ್ತುದ ಇಲ್ಲಾಡ್ ತುಯಾರ ತಿಕ್ಕೊಂಡು ಎದುರುಡು ತುಳಸಿ ಕಟ್ಟದ ತುಳಸಿ ಪೂಜೆ ಒಂದುಂಡು ಅಟ್ಟೆ ಕಟ್ಟದ ಮಲ್ಪುನಂಚಿನ ತುಳಸಿ ಪೂಜೆ ಒಂದು ಸಾಮಾನ್ಯವಾದ ತುಂಬುದ ಕಾಲ ನಿಖಲ್ ತೂವರಿಂದ ಅಣ್ಣಗ ಆ ಕರ್ಮದ ಅಟ್ಟೆನ ಕಟ್ಟದ ತುಳಸಿ ಪೂಜೆ ಮಲ್ಪುನಂಚಿನ ಸಂಪ್ರದಾಯ ತುಳುನಾಡು ಇಡ್ತಂಡು ಅಂಚಾದ ಬಾರಿ ಶೋ ಕೂಡ ಅಟ್ಟೆನ ಕಟ್ಟಿದಾರೆ ಎದುರು ಗುವೆಲ್ಲ ಉಂಡು ಉಲೈಡ್ ಬಾರಿ ಪುರದ ಗುತ್ತದ ಇಲ್ಲ ಉಂಡು ಆಮೇಲೆ ಮನೆ ಮಂಚೌಲ ಉಂಡು ಅವಳು ದೈವದ ಸ್ಥಾನಲ ಉಂಡು ಗುತ್ತದ ಇಲ್ಲಡ ಮಿತ್ತು ಚಾವಡಿಲ ಉಂಡು ಮಿತ್ತದ ಬೇತೆ ಬೇತೆ ವಿಶೇಷತೆ ಮುಲ್ದೀತಾರೆ ಮಲ್ದಿನಾರು ನಮ್ಮೊಟ್ಟಿಗೂ ಉಳ್ಳೇರು ಬಲೆ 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 ಇದ್ರ ಬಲೆ ಮುಲು ತುಪ್ಪೆ ಉಂಡು ಐತೊಟ್ಟಿಗೂ ನುಗನಾಯರ್ಲ ಉಂಡು ನಮ್ಮ ಕಂಡ ದಪ್ಪುಣಗ ಉಪಯೋಗ ಮಲ್ಪುನಂಚಿನ ಪರಿಕರಗಳು ಒಂದು ಮಾತ MS ಕೋಟಿ ಅಂದ್ರೆ ಬಾರಿ ಪರ್ರುದ ಬಲೀಂದ್ರನ ಇಲೆಪ್ಪುನಗ ನಮ್ಮ ಎಂಚ ಆ ದೀಪನ ಅರಳವನ ಆತೆ ಪರ್ರುಡು ತುಡರ್ನ ಅರಲ್ಪ ಒಂದುಲ್ಲೇರು MS ಕೋಟಿ ಅಂದ್ರೆ ತುಡರ್ದ ಬಲ್ಪು ಎಂಚ ದೀಪಾವಳಿಗೆ ಮಾತೆರ್ನ ಮನಸ್ಸಿನ ಅರಳಡು ಮಾತಾ ಗೇನಡು ಉಪ್ಪುನಂಚಿನ ಅಂಧಕಾರ ದೂರ ಆವಡ ಬಂದು ಬಾರಿ ಶೋ ಕೊಡು ಮಲ್ತಿನಂಚಿನ ಗುತ್ತುದ ಇಲ್ಲದ ನಂದ ದೀಪ ತುಡರ್ಲ ಅರಳೊಂದುಂಡು ಈ ದೀಪಾವಳಿ ಪರ್ಬ ಮಾತೆರ್ನ ಮನಸ್ಸಿಡು ಮಾತೆರ್ನ ಉಲೈಡುಪ್ಪುನಂಚಿನ ಅಂಧಕಾರ ದೂರ ಮಲ್ಪಡು ಪನ್ಪಿನಂಚಿನ ದೇವರನ ಆಶೀರ್ವಾದ ಐತೊಟ್ಟಿಗೂ ಆಶಯ ಆಸೆದೊಟ್ಟಿಗೂ ತುಡರ್ನ ಅರಲ್ಪ ಒಂದಿಲ್ಲ ಈ ಬೊಲ್ಪು ಸದಾ ನಮ್ಮ ಮನಸ್ಸಿನ ಅರಲ್ಪಾವಡು ನಮ್ಮ ಉಲೈಡುಪ್ಪುನಂಚಿನ ಅಂಧಕಾರನ ದೂರ ಮಲ್ತದ ಜ್ಞಾನದ ಬೊಲ್ಪುನು ಅರಲ್ಪಾವಡು ಮಾತೆರ್ಲ ಎಡ್ಡಾವಡು ದೀಪದ ಪರ್ಬ ದೀಪಾವಳಿದ ಶುಭಾಶಯ